ನಮಸ್ಕಾರ ಮಾತೆರೆಗ್ಲ. ಕರಿನ ಇಗ್ಗೆಡ್ ನಮ್ಮ ಕಾಂತಬಾರ ಬೂದಬಾರೆನ ಕಲ್ನ ಕತೆನ್ ತಿರಿಯೊಂದು ಬೈತ. ಐತ ಒರಿದಿನ ನನ್ನ ದುಂಬರಿನಂಚಿನ ವಿಷಯಲೇನು ಇನಿ ಪನೊಂದು ಪೋಪೆಯಾನ್. ಕರಿನ ಇಗ್ಗೆಡ್ ನಮ್ಮ ತೂಯಿನ ಲೆಕ್ಕೊಡು ಕಾಂತಬಾರ ಬೂದಬಾರೆ ನಕುಲು ಸಾಮಂತ ಗರಡಿಡ್ ಗರಡಿ ವಿದ್ಯೆಲೇನು ಕಲ್ತದು ಬರ್ಪೆರು. ಅಕುಲು ಪಿರ ಬತ್ತಿನಂಚಿನ ಸಮಯಡು ಸುಮಾರು ಬದಲಾವಣೆಲಾದುಪ್ಪುವ. ಒಂಜಿ ನಮ್ಮ ಮುಲ್ಕಿ ಸೀಮೆದ ಸಾಮಂತರಸುರು ತೀರ್ದು ಪೋದುಪ್ಪುವೆರು. ಅಂಚನೆ ಪುಲ್ಲು ಪೆರ್ಗಡ್ತಿಗ್ಲ ಜೋಕುಲು ಪುಟ್ಟುದುಪ್ಪುವೆರು. ಒಂಜಿ ಪೊಣ್ಣು, ಸುರುತ ಮಗಲ್ ದುಗ್ಗಮೆ ಪಂದ್, ಅಂಚನೆ ಬೊಕ್ಕ ಮಗೆ ಚೆನ್ನರಾಯೆ ಪಂದ್. ಮುಲ್ಕಿ ಸೀಮೆದ ಸಾಮಂತರಸುರು ತೀರ್ದು ಪೋಯಿನೆಟ್ಟಾತ್ರ ನನ್ನ ದುಂಬುದ ಬಾಲೆ ಪಂಡ ಚೆನ್ನರಾಯಗ್ ಪಟ್ಟ ಕಟ್ಟುನಂಚಿನ ಪರಿಸ್ಥಿತಿ ಉಂಡು. ಆಂಡ ಚೆನ್ನರಾಯ ಮಸ್ತ್ ಎಲ್ಯ ಬಾಲೆ, ಅಂಚಾದ್ ಅವು ಪಟ್ಟ ಕಟ್ಟುನ ಸಾಧ್ಯತೆನೇ ಇಜ್ಜಿ. ಪೂರ ಅರಸ್ತಾನದ ಜವಾಬ್ದಾರಿಲು ಪುಲ್ಲು ಪೆರ್ಗಡ್ತಿನ ಮಿತ್ತು ಬತ್ತು ಬೂರುಂಡು. ಅಂಚ ಕಾಂತಬಾರ ಬೂದಬಾರೆನಕುಲು ಪಿರ ಈ ಕೊಲ್ಲೂರುಗು ಬತ್ತಿನಕುಲು ಸಿಮಂತೂರುಡು ಪುಲ್ಲು ಪೆರ್ಗಡ್ತಿಗ್ ಒಂಜಿ ಆಧಾರ ಆದ್ ಉಂತುವೆರು ಇರುವೆರು. ಅಕುಲು ಒಂಜಿ ಎಲ್ಯ ಜವನೆರಾಂಡಲ, ಎಲ್ಯ ಪ್ರಾಯದ ಜವನೆರಾಂಡಲ ಪುಲ್ಲು ಪೆರ್ಗಡ್ತಿಗ್ ಆಧಾರ ಆದ್ ಉಂತುವೆರು. ಉಂದು ಮಾತೆತ್ತ ನಡುಟು ಪುಲ್ಲು ಪೆರ್ಗಡ್ತಿಗ್ ಕುಡೊಂಜಿ ಮಲ್ಲ ಮಂಡೆ ಬೆಚ್ಚ ಉಪ್ಪುಂಡು. ದಾಯೆ ಪನ್ನಗ ತುಳುನಾಡುಡು ದುಂಬುದ ಕಾಲೊಡು ಹೋಬಳಿ ಕಟ್ಟು ಪನ್ಪಿನ ಒಂಜಿ ಕಟ್ಟು ಇತ್ತುಂಡು. ಆ ಹೋಬಳಿ ಕಟ್ಟುದ ಪ್ರಕಾರೊಡು ಪುಲ್ಲು ಪೆರ್ಗಡ್ತಿನ ಮಗಲ್ ದುಗ್ಗಮೆಗ್ ಮದ್ಮೆ ಆವೊಡಿತ್ತುಂಡು. ಮದ್ಮೆದ ವಿಷಯದಾದ ಪಂಡ ಹೋಬಳಿ ಕಟ್ಟು ಪಂಡ ಒಂಜೊಂಜಿ ಸ್ಥಾನಮಾನದ ಇತ್ತೆ ಒಂಜೊಂಜಿ ಗುತ್ತು ಬರ್ಕೆ ಬಾಮ ಬೇತೆ ಬೇತೆ ರಾಜ್ಯದ ರಾಜೆರ್ನಕುಲು, ಮಂಗಳೂರು ಬಾರ್ಕೂರು ಉಂದು ಪೂರ ಮೊಕಲೆನ್ ಪೂರ ಲೆಪ್ಪು ಕೊರೊಡಿತ್ತುಂಡು. ಆ ಲೆಪ್ಪುಗು ತಕ್ಕ ಅಕಲೆಗ್ ಬೋಡಾಪಿನಂಚಿನ ಸ್ಥಾನಮಾನ ಮಾನಾದಿಗೆ ಮಲ್ಪೊಡಿತ್ತುಂಡು. ಉಂದು ಪೂರ ಮಲ್ಪರೆ ಮಸ್ತ್ ಬಂಗ ಇತ್ತುಂಡು ದುಂಬುದ ಕಾಲೊಡು. ಬಂಗ ಪಂಡ ಪನವುದ ಬಂಗ ಅತ್ತು, ಒರಿಯಗ್ ಕೊರ್ಪಿನಂಚಿನ ಸ್ಥಾನಮಾನಡು ಒಂಚೂರು ಹೆಚ್ಚು ಕಮ್ಮಿ ಆಂಡಲ ಅವುಲು ಮಲ್ಲ ಮಲ್ಲ ಯುದ್ಧೋಲು ನಡತಿನಂಚಿನನೇ ಉದಾಹರಣೆಲು ನಮ್ಮ ತುಳುನಾಡುಡು ಉಂಡು. ಅಂಚ ಪುಲ್ಲು ಪೆರ್ಗಡ್ತಿ ಬಾರಿ ಒಂಜಿ ಮಂಡೆ ಬೆಚ್ಚೋಡು ದುಗ್ಗಮೆಗ್ ಮದ್ಮೆ ಎಂಚ ಮಲ್ಪುನು ಉಂದು ಪಂದ್ ತೂವೊಂದುಪ್ಪುನಗ ಕಾಂತಬಾರ ಬೂದಬಾರೆನಕುಲು ಪನ್ಪೆರು, ದುಗ್ಗಮೆಗ್ ಮದ್ಮೆ ಮಲ್ಪುನ ವಿಷಯಡು ಈರು ಮಂಡೆ ಬೆಚ್ಚ ಮಲ್ಪುನ ಅಗತ್ಯ ಇಜ್ಜಿ, ಎಂಕುಲು ಅಲ್ನ ಪಲಯಲ್ಲು ಉಂತುದು ಅಲೆಗ್ ಮದ್ಮೆ ಮಲ್ಪುವ ಅಂದ್ ಪನ್ಪೆರು. ಹೋಬಳಿ ಕಟ್ಟುನು ಮೀರ್ದ್ ಎಂಕುಲು ಮದ್ಮೆ ಮಲ್ಪುವ, ನನ ದುಂಬುಗು ಮುಲ್ಕಿದ ವರ್ಮ ಮಾಗನೆಡ್ ಪೂರ್ವ ಕಟ್ಟು ಪನ್ಪಿನ ಇಜ್ಜಿ ಪಂದ್ ಪನ್ಪಾವ ಪಂದ್ ಪುಲ್ಲು ಪೆರ್ಗಡ್ತಿಗ್ ಪಾತೆರ ಕೊರ್ಪೆರು. ಪಾತೆರ ಕೊರ್ನ ಪ್ರಕಾರನೇ ಮುಲ್ಕಿದ ವರ್ಮ ಮಾಗನಡೆ ಪುಲ್ಲು ದುಗ್ಗಮೆಗ್ ಪೊದು ತೂವರೆ ಸುರು ಮಲ್ಪುವೆರು. ಮಾತ ಕಡೆಕ್ ಪೋಪೆರು, ಅವ್ಲವ್ಲು ಸಮವಾಯಿನಂಚಿನ ಕೆಲವು ಮನೆತನಲೆಗ್ ಪೋಪೆರು. ಅವ್ಲು ಓಲ್ಲ ಅಕಲೆಗ್ ಕರೆಕ್ಟ್ ಸಮ ಆಯಿನಂಚಿನ ಒಂಜಿ ಪೊದು ತಿಕ್ಕುಜಿ. ಅಕೇರಿಗ್ ಅಕುಲು ಐಕಳ ಬಾವಗ್ ಪೋಪೆರು. ಐಕಳ ಬಾವದ ಬೂಡುಡು ಬೀಸ ಬನ್ನಾರು ಪನ್ಪಿನ ಒಂಜಿ ಜನ ಇತ್ತೆರ್. ಆ ಬೂಡುದ ಪಟ್ಟದಾರು ಬೀಸ ಬನ್ನಾರುಗ್ಲಾ ಈ ಹೋಬಳಿ ಕಟ್ಟಡದ ಹತ್ರ ಅರ್ನ ಪ್ರಾಯ ದಂಗದು ಪೋದುಪ್ಪುಂಡು, ಮದ್ಮೆದ ಪ್ರಾಯ ದಂಗದು ಪೋದುಪ್ಪುಂಡು. ಆ ಪೊದುನು ಮೊಕುಲು ದುಗ್ಗಮೆಗ್ ಪಾತೆರುವೆರು. ದುಗ್ಗಮೆಗ್ ಪಾತೆರ್ನಗ ಪನ್ಪೆರು ಮೊಕುಲು ಪೂರ ಪನ್ಪೆರು, ಅರೆಗ್ ಪ್ರಾಯ ದುಗ್ಗಮೆ ಎಲ್ಯ ಪ್ರಾಯದ ಪೊಣ್ಣು, ಬೀಸ ಬನ್ನಾರೆಗ್ ಪ್ರಾಯ ದಂಗದಿಣಂದ್ ಪನ್ಪೆರು. ಐಕ್ ಕಾಂತಬಾರ ಬೂದಬಾರ ಪನ್ಪೆರು, ನಿಕುಲು ತೂಲೆ ಮದ್ಮೆದಾನಿ ಆರ್ ಅಚ್ಪ ಪ್ರಾಯದಾರ ಅಂಡ ಆರ್ ಇರ್ವ ಪ್ರಾಯದಾರ್ ಲೆಕ್ಕ ತೋಜುವೆರು ಇಂದ್ ಪಂದ್ ಪಾತೆರ ಕೊರ್ಪೆರು. ಅಂಚ ಹೋಬಳಿ ಕಟ್ಟುನು ಮೀರ್ದ್ ಕಾಂತಬಾರ ಬೂದಬಾರೆನಕುಲು ದುಗ್ಗಮನ್ ಬೀಸ ಬನ್ನಾರೆಗ್ ಮದ್ಮೆ ಮಲ್ತ್ ಕೊರ್ಪೆರು. ಅಂಚಾದ್ ನನ ದುಂಬುದ ವಿಷಯದಾದ ಪಂಡ ಅಕುಲು ನನ ದುಂಬುಗು ಚೆನ್ನರಾಯಗ್ ಪಟ್ಟ ಕಟ್ಟೋಡು. ಚೆನ್ನರಾಯಗ್ ಪಟ್ಟ ಕಟ್ಟುನ ವಿಷಯೊಡ್ಲ ಕಾಂತಬಾರ ಬೂದಬಾರನಕುಲು ದುಂಬುಂತುದು ಚೆನ್ನರಾಯಗ್ ಬಲಾದ್ ಎಂಕುಲು ಉಂತುವ ಪಂಡ ನಮ್ಮ ಸೀಮೆಗ್ ಮುಲ್ಕಿ ಸೀಮೆಗ್ ಒವ್ವೇ ರೀತಿದ ಒಂಜಿ ಎಲ್ಯ ಆನ್ ಪಟ್ಟೊಡುಲ್ಲೆ ಪನ್ಪಿನ ಒಂಜಿ ಅವೆನ್ ಮಸ್ತ್ ಜನ ಅವೆನ್ ದುರುಪಯೋಗ ಮಲ್ಪಂದೆ ಉಂದೆನ್ ಕಾತೊಂದು ಬರೋಡಾಯನಕ್ಕೋಸ್ಕರ ಚೆನ್ನರಾಯಗ್ ಪಟ್ಟ ಪಟ್ಟೊಡು ಕುಲ್ಲಾದ್ ಚೆನ್ನರಾಯನ್ ಕಾಂತಬಾರ ಬೂದಬಾರನಕುಲು ಅರೆಗ್ ಒಂಜಿ ಕಾವಲುದ ಲೆಕ್ಕ ಇಡೀ ಮುಲ್ಕಿ ಸೀಮೆನ್ ಕಾಪುನ ಒಂಜಿ ಶಕ್ತಿಲಾದ್ ಅಕುಲು ಉಂತುವೆರು. ಇಂಚ ಪೂರ ಆವೊಂದು ಬನ್ನಗ ಮುಲ್ಕಿ ಸೀಮೆಡ್, ಮುಲ್ಕಿ ಸೀಮೆ ಪಂಡ ಉಂದಿಯನ್ ಪೂರ ಪನೊಂದು ಬರ್ಪಿನಿ ಸಿಮಂತೂರುದ ಒಂಜಿ ಪರಿಸರದ ವಿಷಯಡು. ಸಿಮಂತೂರುದ ಸೀಮೆಡಾವಡ್ ಕೊಲ್ಲೂರುಡಾವಡ್ ಅಲ್ಪದ ಪೂರ ಜಾಗೊಲೆಡ್ ಬೆನ್ನಿ ಸಾಗೋಳಿಲು ಪೂರ ಮಸ್ತ್ ಕಮ್ಮಿ ಇತ್ತುಂಡು. ಅಂಚಾದ್ ಮುಲ್ಕಿ ಸೀಮೆ ಒಂಚೂರು ಬಡಪತ್ತುಡೆ ಇತ್ತಿನಂಚಿನ, ಬೆನ್ನಿದ ವಿಷಯಡು ಬಡಪತ್ತುಡೆ ಇತ್ತಿನಂಚಿನ ಒಂಜಿ ಜಾಗ ಆದಿತ್ತುಂಡು. ಅಂಚ ಐಕ್ ಈ ಕಾಂತಬಾರ ಬೂದಬಾರನಕುಲು ದಾದ ಮಲ್ಪುವೆರು ಪಂಡ ಬೆನ್ನಿ ಸಾಗೋಲಿಗೋಸ್ಕರ ಗುಡ್ಡೋಲೆನ್ ಪೂ ಗುಡ್ಡೆಲೆನ್ ಪೂರ ಕಟ್ತುದು ಕಂಡ ಮಲ್ಪುವೆರು, ಬೈಲು ಮಲ್ಪುವೆರು, ಬೊಟ್ಟು ಮಲ್ಪುವೆರು, ಮಜಲು ಮಲ್ಪುವೆರು, ಬಾನೊಟ್ಟು ಮಲ್ಪುವೆರು, ಪೂರ ಮಲ್ಪುವೆರು. ಉಂದೆನ್ ಮಲ್ತುದು ಅವ್ಲು ಅಕುಲು ಬೆನ್ನಿ ಬೆನ್ರೆ ಸುರು ಮಲ್ಪುವೆರು. ಬೆನ್ನಿಡ್ ಬೋಡಾಯಿನಂಚಿನ ಪೊಸ ಪೊಸ ರೀತಿದ ಆವಿಷ್ಕಾರಲೆನ್ ಮಲ್ಪುವೆರು, ಅನ್ವೇಷಣೆಲೆನ್ ಮಲ್ಪುವೆರು. ಅಕುಲು ಅರಸ್ತಾನಗೋಸ್ಕರ ಬೆನ್ನಿ ಬೆನೊಂದುಪ್ಪುನು ಪಂಡ ಬೂಡುಗೋಸ್ಕರ ಬೆನ್ನಿ ಬೆನೊಂದುಪ್ಪುನು. ಆತೆ ಅತ್ತಂದೆ ಅಕುಲು ಮಾತ ಗುತ್ತು ಬರ್ಕೆ ಬಾವದ ಕಲೆಗ್ ಮಾತ ಪೋದು ಅವ್ಲ ಬೆನ್ನಿಗಾಪಿನಂಚಿನ ಬೇಲೆಲೆನ್ ಮಲ್ಪುವೆರ್. ಏತೋ ಕೆದುಕುಲೆನ್ ಅಕುಲು ಉಂಡು ಮಲ್ಪುವೆರ್. ಏತೋ ನೀರು ನೀರು ದಾಯೆ ಪನ್ನಗ ಬೆನ್ನಿಗ್ ಮುಖ್ಯವಾದ್ ನೀರು ಬೋಡು. ನೀರುದ ಒಂಜಿ ವ್ಯವಸ್ಥೆಲೆನ್ ಮಲ್ಪುವೆರ್. ಉಂದು ಪೂರ ಮಲ್ಪುವೆರ್. ಇಂಚ ಮಲ್ತಿನೆ ಒರಾನೆ ಮುಲ್ಕಿ ಸೀಮೆಡ್ ಬೆನ್ನಿದ ಪೊಲಿ ದಿಂಜೊಂದು ಬರ್ಪುಂಡು. ಈ ಕೊಲ್ಲೂರುಡು ಬೆನ್ನಿದ ಪೊಲಿ ದಿಂಜೊಂದು ಬರ್ಪಿನ ತೂದು ಮುಂಡೇರ್ದ ಯಾನ್ ಮೊಕಲೆಗ್ಲ ಮುಂಡೇರ್ದಕಲೆಗ್ಲ ಯಾಪಲ ಒಂಜಿ ಆವೊಂದಿತ್ತಿಜಿ. ಮುಂಡೇರ್ದ ಅರಸೆರ್ನ ರಡ್ಡ್ ಸೇನಾ ನಾಯಕ ದಳ್ವಾಯಿನಕುಲು ಇತ್ತೆರ್. ಶಿವಪ್ಪೆ ಬೊಕ್ಕ ಮುಂಗುಲಿ, ಶಿವಪ್ಪ ಮುಂಗುಲಿ ಬೊಕ್ಕ ಸಿದ್ದಪ್ಪ ಮುಂಗುಲಿ ಪಂದ್. ಶಿವ ಮುಂಗುಲಿಲ ಸಿದ್ದಪ್ಪ ಮುಂಗುಲಿಲ ರಡ್ಡ್ ದಳ್ವಾಯಿನಕುಲು, ಅಣ್ಣಮೆಗ್ಗನಕುಲು ಅಕುಲ್ಲ. ಅಕುಲು ಇಡೆಗ್ ಲೂಟರೆ ಬರ್ಪೆರ್. ಅಕಲ್ನ ಅಕುಲು ಎದಾಲ ಅಂಚನೆ ಪಂಡ ಅಲ್ತುರ್ದು ಮುಲ್ಕಿ ಸೀಮೆದ ಮಿತ್ತ್ ದಾಳಿ ಮಲ್ತೊಂದು ಅಕಲ್ನ ಒಂಜಿ ಉದ್ದೇಶನೇ ಇತ್ತಿನಿ ಮುಲ್ಕಿ ಸೀಮೆನ್ ಅಕಲ್ನ ಅಂಡರ್ ಕೊನೊಡು ಪನ್ಪಿನ ಒಂಜಿ ಉದ್ದೇಶ ಇತ್ತಿನಿ. ಅಕುಲು ಲೂಟರೆ ಬರ್ಪೆರ್. ಲೂಟರೆ ಬರ್ಪಿನಂಚಿನ ವಿಷಯ ಕಾಂತಬಾರ ಬೂದಬಾರನಕಲೆಗ್ ತೆರಿಯುಂಡು. ಕಾಂತಬಾರ ಬೂದಬಾರನಕುಲು ಅಕಲೆನ್ ಪತ್ತುದು ಅಕಲೆಗ್ ರಡ್ಡ್ ಲೂಟರೆ ಬೈದಿನ ಜನಕುಲೆನ್ ಪೂರ ಪತ್ತುದು ಅಕಲೆಗ್ ರಡ್ಡ್ ಪೆಟ್ಟ್ ಪಾಡ್ದ್ ಅಲ್ತಿರ್ದ್ ಗಿಡಪುವೆರ್. ಐಡ್ದ್ ಬೊಕ್ಕ ಮುಲ್ಕಿ ಸೀಮೆಡ್ ಕಾಂತಬಾರ ಬೂದಬಾರನಕುಲು ಕಾಲಿ ಸಾಧಕದ ವಿದ್ಯೆನ್ ಮಾತ್ರ ಅತ್ತ್ ಕೃಷಿತ ವಿಷಯಡ್ಲ ಮಸ್ತ್ ಬೆನರೆ ಬೇಲೆ ಬೆನ್ರೆ ಶುರು ಮಲ್ಪುವೆರ್. ಅಂಚೆನೆ ಅಕುಲು ಐಡ್ದ್ ಬೊಕ್ಕ ದಾದಾಂಡ್ ನಮ್ಮ ಸುಗ್ಗಿದ ಬುಲೆ ಬತ್ತ್ಂಡ್. ಸುಗ್ಗಿದ ಬುಲೆ ಬನ್ನಗ ನೀರ್ದ ಒಂಚೂರು ಅಭಾವ ಬತ್ತ್ಂಡ್. ಅಲ್ಪನೆ ಅಕಲ್ನ ಓಲು ಬಾಕ್ಯಾರ್ ಕಂಡ ಮಲ್ದುಪ್ಪುವೆರ ಅಲ್ಪ ನೀರುದ ಅಭಾವ ಬರ್ಪುಂಡು. ನೀರುದ ಅಭಾವ ಬನ್ನಗ ದಾದ ಮಲ್ಪುವೆರ್ ಪನ್ನಗ ಅಕುಲು ಅಲ್ಪ ಪೂರ ಕೇಂದ್ ತೂನಗ ಅಕಲೆಗ್ ಗೊತ್ತಾಪುಂಡು ಅಲ್ಪ ಪುನೇರ್ದಲ್ಪ ಪುಚ್ಚಾಡಿ ಪನ್ಪಿನ ಬೈಲುಂಡು. ಆ ಪುಚ್ಚಾಡಿ ಬೈಲುಡು ಬೊಡಾಯಿನಾತ್ ನೀರುಂಡು. ಆ ನೀರುನು ನಮ ತೋಡು ಕಟ್ಟುದು ಇಂಚಿ ಕನೊಡು. ಸುಮಾರು ದೂರ ಉಂಡು ಅಲ್ತುರ್ದು ಅಡೆಗ್ ಸಿಮಂತೂರುಗು. ತೋಡು ಕಟ್ಟುದು ಇಂಚಿ ಕನೊಡು ಪಂದ್ ಕಾಂತಬಾರ ಬೂದಬಾರನಕುಲು ಆ ಪುಚ್ಚಾಡಿ ಬೈಲುಡ್ದು ತೋಡು ಕಟ್ಟೊಂದು ಬರ್ಪೆರ್. ತೋಡು ಕಟ್ಟೊಂದು ಬತ್ತುದು ಆ ತೋಡುದ ಒಂಜಿ ಸೈಡ್ ಅಗರ್ ಮಲ್ತೊಂದು ಬರ್ಪೆರ್. ಪಂಡ ಕೋಟೆದ ಲೆಕ ಮಣ್ಣುದ ಅಗರ್. ಮುರ್ಗೋಲು ಪೂರ ಬರ್ರೆ ಬಲ್ಲಿ ಕಂಡೋಲೆಗ್ ಪೂರ ಬರ್ರೆ ಬಲ್ಲಿ ಪಂದ್ ಅಗರ್ ಮಲ್ತೊಂದು ಬರ್ಪೆರ್. ಅಂಚ ತೋಡು ಕಟ್ಟೊಂದು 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 ಅವು ಅಕುಲು ಪೋ ಒಂಜಿ ನಿಮಿತ್ತ ಕೇಂದ್ರ ಪೋಪೆರ್. ಭಟ್ರೆಡ ನಿಮಿತ್ತ ಕೇಂದ್ರ ಪೋಪೆರ್. ಭಟ್ರು ಪನ್ಪೆರ್ ಅವು ನಿಕುಲು ಒಂಜಿ ರಾತ್ರೆ ಒಂಜಿ ಪಗೆಲ್ದುಲೈ ಕಟಿಯರ್ಡ ನಿಕುಲು ನಿಕಲೆಗ್ ಫಲ ಉಂಡು ಅಂದ್ ಪನ್ಪೆರ್. ಅಂಚ ಮೊಕುಲು ಆ ಪುಚ್ಚಾಡಿ ಬೈಲುಡ್ದು ತೋಡು ಕಟ್ಟೊಂದು ಬತ್ತುದು ಸಿಮಂತೂರು ಮುಟ್ಟ ಎತ್ತುವೆರ್. ಆಂಡ ಅಕುಲು ಯಾಪ ಆ ತೋಡುದ ಅಕೇರಿಗ್ ಪುಚ್ಚಾಡಿ ಬೈಲ್ದ ಕಟ್ಟ ಕಟ್ತುದು ನೀರು ಬುಡೊಂದಾನಗ ಅಲ್ಪ ಉಪ್ಪುನಂಚಿನ ಕಲ್ಕುಡೆ ದೈವ ಕೋರಿಯಾದ್ ಕೆಲೆಪುಂಡು. ಕೋರಿಯಾದ್ ಕೆಲೆಪುನಗ ಬೂದಬಾರೆ ಪನ್ಪೆ ಅಯ್ಯೋ ಅಣ್ಣ ನಮ ನಮಕ್ ಭಟ್ರು ಪಂತಿನ ಲೆಕ್ಕೊಡು ನಮ ಕಾಂಡೆರ್ದ್ ಕಾಂಡೆ ಆವೊಡು ದುಂಬು ಈ ಬೇಲೆ ಮಲ್ಪೊಡಿತ್ತುಂಡು. ಆಂಡ ಮೂಲು ಕೋರಿ ಕೆಲೆತೊಂದುಂಡು ಇತ್ತೆ ಅಲ್ಪ ಕಟ್ಟ ಕಟ್ತಡ ನಮ ಮಲ್ತಿನ ಪೂರ ಕೆಲಸ ಕೆಟ್ಟುಂಡು ಪಂದ್ ಮೊಕುಲು ಪುನೇರಿಡ್ದ್ ಕಟ್ಟ ಕಡ್ಪುವೆರ್. ಪುನೇರ್ದ ಕಟ್ಟೊಡ್ದು ನೀರು ಬುಡ್ಪೆರ್. ಪುಚ್ಚಾಡಿ ಬೈಲ್ದ ನೀರು ಪುನೇರುಗ್ ಬರ್ಪುಂಡು. ಪುನೇರಿಡ್ದ್ ಈ ಮೊಕುಲು ಮಲ್ತಿನಂಚಿನ ತೋಡುಗು ನೀರು ಬರ್ಪುಂಡು. ನೀರು ಬತ್ತುದು ಪೂರ ನೀರು ನಮ್ಮ ಈ ಸುಗ್ಗಿದ ಬುಲೆಕ್ ಎತ್ತುಂಡು. ಸುಗ್ಗಿದ ಬುಲೆ ಕೂಡ ಬಂಗಾರಾದ್ ಬತ್ತು ಅವುಲು ಬೊಡಾಯಿನಂಚಿನ ಬುಲೆ ಬುಲೆಯುಂಡು. ಆ ತೋಡು ಇತ್ತೆಲ ಉಂಡು ನಮಕ್. ನಮ ಅಕುಲು ಕಾಂತಬಾರ ಬೂದಮರ ಅಕುಲು ಮಲ್ದಿನ ತೋಡು ಅಂಚನೆ ಅಕುಲು ಮಲ್ದಿನ ಮಣ್ಣುದ ಅಗರ್ ಇತ್ತೆಲ ಉಂಡು. ಈತ್ ಪೂರ ಮೊಕುಲು ಕೃಷಿಟ್ಲ ಇಂಚಿನ ಸಾಧನೆನ್ ಮಲ್ತೊಂದು ಬತ್ತಿನ ಕಾಂತಬಾರ ಬೂದಬಾರನಕುಲು ಒಂಜಿ ದಿನ ತನ್ಕಲ್ನ ತಾಂಕನೆದ ಅಪ್ಪೆ ಆಯಿನಂಚಿನ ಬೂಡುದ ಪುಲ್ಲು ಪೆರ್ಗಡ್ತಿನಡೆ ಪೋದು ಅಕುಲು ಪನ್ಪೆರ್ ಎಂಕುಲು ಮೂಲು ಬೂಡುದು ತಿಂದು ಬುಲೆಯೊಂದುಲ್ಲ ಇಂಚ ಪಂದ್ ಮಾತೆರ್ ಪನ್ಪಿನ ಸಮ ತೋಜುಜಿ. ಆಂಡ ಎಂಕಲೆಗೋಸ್ಕರನೇ ಎಂಕುಲು ಬೆನ್ರೆ ಒಂತೆ ಎಂಕಲೆಗ್ ಕಂಡ ಕೊರ್ಲೆ ಪಂದ್ ಪುಲ್ಲು ಪೆರ್ಗಡ್ತಿದ ಕೇನುವೆರ್. ಪುಲ್ಲು ಪೆರ್ಗಡ್ತಿ ಪನ್ಪೆರ್ ನಿಕುಲು ಕೇನ್ನ ಮಲ್ಲತ್ತ್ ಯಾನ್ ಕೊರ್ಪಿನ ಮಲ್ಲತ್ತ್ ನಿಕಲೆ ಓ ವಾ ಕಂಡ ಬೋಡು ಕೇನ್ಲೆ ಅಂದ್ ಪಂದ್ ಪುಲ್ಲು ಪೆರ್ಗಡ್ತಿ ಪನ್ಪೆರ್. ಅದಗ ಬೂದಬಾರೆ ಪನ್ಪೆ ಅವ್ಲೊಂಜಿ ರಾಜಾಪುರಿ ಬೈಲ್ ಪಂದ್ ಉಂಡು ಅಚ್ಪ ಒಕ್ಕೆಲ್ದ ರಾಜಾಪುರಿ ಬೈಲ್ ಅವೆನ್ ಕೊರ್ಲೆ ಪಂದ್ ಪುಲ್ಲು ಪೆರ್ಗಡ್ತಿದ ಕೇನುವೆರ್. ಪುಲ್ಲು ಪೆರ್ಗಡ್ತಿ ಪನ್ಪೆರ್ ಅಕುಲು ನಮ್ಮ ದುಂಬುಡ್ದಿಂಚಿ ಇತ್ತಿನಂಚಿನ ಒಕ್ಕೆಲ್ ಅವೆನ್ ನಿಕಲೆ ಕೊರ್ರೆ ಆಪುಜಿ. ಅವು ಬುಡ್ದು ನಿಕುಲು ಬೇತೆ ದಾದಂಡಲ ಕೇನ್ಲೆ ನಿಕಲೆ ಬೋಡಾಯಿನ ಎರು ಅವು ಉಂದು ಪೂರ ಕೊರ್ಪೆ ಬೇತೆ ಭೂಮಿಲೆನ್ ಕೇನ್ಲೆ ಪಂದ್ ಪನ್ಪೆರ್. ಅದಗ ಬೂದಬಾರೆ ಪನ್ಪೆ ಬೇತೆ ಭೂಮಿ ಎಂಕ್ ಬೊಡ್ಚಿ ಇರ್ ಕೊರ್ಪಿನಾಂಡ ಅವೆನೆ ಕೊರೊಡು ಅವೆನ್ ಕೇಂದಿನೆಕ್ ಒಂಜಿ ನೆವನ ಉಂಡು ಪೊಕ್ಕಡೆ ಕೇನ್ಯತ್ ಅವೇ ಕೊರೊಡು ಪಂದ್ ಬೂದಬಾರೆ ಹಠ ಮಲ್ಪುವೆ. ಅಲ್ಪ ಕುಡ ಕಾಂತಬಾರೆ ಬೂದಬಾರೆಗ್ ಒಂಚೂರು ಅಲ್ಪ ಪಾತೆರ ಪಾತೆರ ಬರ್ಪುಂಡು. ಪಾತೆರ ಪಾತೆರ ಬತ್ತುದು ಅವು ಜೋರು ಆಪುಂಡು. ಪಂಡ ಕಾಂತಬಾರೆ ಪುಲ್ಲು ಪೆರ್ಗಡ್ತಿನ ಸಪೋರ್ಟುಗು ಪಾತೆರಿಯೆ ಪಂದ್ ಬೂದಬಾರೆಗ್ ಬೆಚ್ಚ ಆಪುಂಡು. ಅಂಚ ಅಕಲ್ನ ನಡುಟು ಅವುಲು ಮನಸ್ತಾಪ ಬತ್ತುದು ಬೂದಬಾರೆ ನನ ಎಂಕಲೆಗ್ ಕೊರ್ನ ಪಾತೆರೊನು ತಪ್ಪಿನಂಚಿನ ಈ ನನ ಸೀಮೆಡ್ ಯಾನ್ ಉಪ್ಪುಜಿ ಪಂದ್ ಬೂದಬಾರೆ ಒರಿಯೆ ಬುಡ್ದು ಮುಲ್ಕಿ ಸೀಮೆನ್ ಬುಡ್ದು ಸೀದಾ ಪೋಪೆ. ಮುಲ್ಕಿ ಸೀಮೆನ್ ಬುಡ್ದು ಕಾರ್ಲಾಗ್ ಪೋಪೆ. ಇಂಚಿಡ್ ಕಾಂತಬಾರೆ ಬೊಕ್ಕ ಬೂದಬಾರೆ ಬೇತೆ ಬೇತೆ ಆಪೆರ್. ಈ ಅಮರ್ ಜೋಕುಲು ಬೇತೆ ಬೇತೆ ಆಯ್ನೆ ಕಾಂತಬಾರೆ ಅಲ್ತಿಡ್ದು ಬೊಕ್ಕ ಫುಲ್ಲು ಪಂಡ ಅಕುಲು ಇನೆ ಪಕ್ಕಿಲಕ ಇತ್ತಿನಕುಲು ಬೂದಬಾರೆ ಬುಡ್ದು ಪೋಯಿನೆ ಕಾಂತಬಾರಗ್ ಮೂಲು ದಾದ ಮಲ್ಪೊಡುಂದೇ ತೆರಿಯುಜಿ. ಬೂದಬಾರೆ ಮುಲ್ತುರ್ದು ಕಾರ್ಲ ಸೀಮೆಗ್ ಪೋಡು ಕಾರ್ಲದ ಭೈರವರಸರ್ ನಟ್ಟುಗು ಸೇರುವೆ. ಭೈರವರಸರೆಗ್ ಅವುಲು ಕನ್ನಡ ರಾಜರ ನಟ್ಟುಗು ಕನ್ನಡದ ಅಲ್ಪದ ಅಕಲ್ನ ಕಾರ್ಲದ ಸೀಮೆಡಿತ್ತಿನಂಚಿನ ನಂಜೇಗೌಡ ನಟ್ಟುಗು ಯುದ್ಧ ಉಪ್ಪುಂಡು. ಆ ಯುದ್ಧೋಡು ಬೂದಬಾರೆ ಪೋದು ಅವುಲು ಕನ್ನಡ ಅರಸೇರ್ನ ಕಲೆನ್ ಸೋಪಾವೆ. ಅವುಲು ಸೋಪಾದ್ ಅಲ್ಲು ಕಾರ್ಲದ ಸೀಮೆಡ್ ಬಾರಿ ಒಂಜಿ ಪುಗಾರ್ತೆನ್ ಪಡೆಯೊಂದು ಬರ್ಪೆರ್. ಅಂಚೆನೆ ಇಂಚಿಡ್ ಮೂಲು ದಾದಾಂಡ್ ಪಂಡ ಕಾಂತಬಾರೆ ಬೂದಬಾರೆ ನಕುಲು ಬೇತೆ ಬೇತೆ ಆತೇರ್ಗೆ ಪನ್ಪಿನ ಸುದ್ದಿ ಮಾತ ಕಡೆಕ್ ಎತ್ತುಂಡು. ಮಾತ ಕಡೆಕ್ ಈ ಸುದ್ದಿ ಎತ್ತಿನೇ ಇಂಚಿಡ್ ಮುಂಡೇರುಗ್ಲಾ ಬೊಕ ಚೌಟೇರ್ನ ಕಲೆಗ್ಲಾ ತೆರಿಯುಂಡು. ಚೌಟೇರ್ನ ಅರಸೆ ಕುಬೇರೆ ಆಯೆ ಅಕುಲು ದಾದ ಮಲ್ಪುವೆರ್ ಪಂಡ ಉಂದು ಕರೆಕ್ಟ್ ಆಯಿನಂಚಿನ ಒಂಜಿ ಟೈಮು ದಾಯೆ ಪನ್ನಗ ಅಕುಲು ಇದ ಒಟ್ಟುಗಿತ್ತುಂಡ ಅಕಲೇನು ಸೋಪಾರ ಆಪುಜಿ. ಮೂಲು ಒರಿ ಒರಿ ಉಪ್ಪುನಗ ನಮ ಪೋದು ಅಕಲ್ನ ಮಿತ್ತ್ ಆಕ್ರಮಣ ಮಲ್ತುದು ಅಕಲೇನು ಸೋಪಾವೊಲಿ ಪಂದ್ ಅಕುಲು ಇಂಚಿಡ್ ಯುದ್ಧೊಗು ರೆಡಿ ಮಲ್ಪುವೆರ್. ಅಕುಲು ಯುದ್ಧೊಗು ರೆಡಿ ಮಲ್ತಿನ ವಿಷಯ ಮೂಲು ತೆರಿದು ಬರ್ಪುಂಡು. ನಮ್ಮ ಮುಲ್ಕಿ ಸೀಮೆಡ್ ತೆರಿದು ಬರ್ಪುಂಡು. ಮುಲ್ಕಿ ಸೀಮೆದಕುಲು ಇತ್ತ ಏನ ಪನ್ಪೆರ್ ಪಂಡ ಎಂಚಾಂಡಲ ಮಲ್ತುದು ಈ ಕಾಂತಬಾರ ಬೊಕ್ಕ ಬೂದಬಾರೆನ್ ಒಂಜಿ ಮಲ್ಪೊಡು. ಅಕುಲು ಒಂಜಿ ಆಯಿಜೆರ್ಡ ನಮ್ಮ ಮುಲ್ಕಿ ಸೀಮೆ ನಮ್ಮ ಕೈತತ್ತು ಪೋಪಿನ ಸಾಧ್ಯತೆ ಉಂಡು ಪಂದ್ ಅಕುಲು ತೆರಿದು ಕುಡ ಮುಲ್ತುರ್ದು ದಾದಾಪುಂಡು ಮುಲ್ಕಿ ಸೀಮೆಡ್ದು ಈ ಪೊಸ್ರಾಲ್ದ ಪೊಸ್ರಾಲ ಬರ್ಕೆದ ಮಂಜನ್ನ ಪೂಂಜೆರ್ ಕಾರ್ಲಾಗ್ ಪೋಪೆರ್. ಕಾರ್ಲಾಗ್ ಪೋದು ಬೂದಬಾರಿಡ ಒಂಜಿ ಸುಳ್ಳು ಪನ್ಪೆರ್. ಸುಳ್ಳು ದಾದ ಪನ್ಪೆರ್ ಪಂಡ ಈ ಪೋಯಿನ ಪೋಯಿಡ್ದು ಬೊಕ್ಕ ಕಾಂತಬಾರೆ ಅವುಲು ಪಜೆ ಪತ್ತುದು ಪೋತೆ ಇತ್ತೆನ ಬೊಕ್ಕನ ದಾದನ ಪಂದ್ ಉಂಡು ನನ ನೀರ್ ಕೊರ್ರೆ ಈ ಬರೊಡು ಉಂದು ಪಂದ್ ಅವುಲು ಬೂದಬಾರೆಡ ಪನ್ಪೆರ್. ಬೂದಬಾರೆಡ ಪನ್ನೆ ಬೂದಬಾರೆಗ್ ಅವು ಶಾಕ್ ಆಯಿಲೆಕ್ಕ ಆದ್ ಅಲ್ತುರ್ದು ಬುಡ್ದು ಪೂರ ಬುಡ್ದು ಪಾರ್ ಬರ್ಪೆ. ಪೂರ ಬುಡ್ದು ಪಾರ್ ಬತ್ತ್ ಮೂಲು ತೂನಗ ಕಾಂತಬಾರೆ ಸೌಖ್ಯೊಡೆ ಉಪ್ಪುವೆರ್. ಅವುಲು ಬತ್ತುದು ಬೂದಬಾರೆ ಪನ್ಪೆ ನಮ್ಮ ಸತ್ಯದ ಜೋಕುಲು ಈ ದಾಯೆಗ್ ಸುಳ್ಳು ಪಂಡ ಪಂದ್ ಪನ್ಪೆ. ಅದಗ ಅವುಲು ಇತ್ತಿನಕುಲು ಪೂರ ಸಮಾಧಾನ ಮಲ್ಪುವೆರ್. ಕಾಂತಬಾರೆ ಸುಳ್ಳು ಪನ್ಯತ್ ನಮ್ಮ ಸೀಮೆಗ್ ಇಂಚಿನ ಒಂಜಿ ಪ್ರಾಬ್ಲಮ್ ಬೈದ್ಂಡ್ ಅಂಚಾದ್ ನಿಕುಲು ಇರ್ವೆರ್ ಒಟ್ಟಾಪಿನಂಚಿನ ಅನಿವಾರ್ಯತೆ ಉಂಡು ಪಂದ್ ಪಂದ್ ಅಡೆ ಕಡೆಕ್ ಕಾಂತಬಾರಗ್ಲ ಬೂದಬಾರಗ್ಲ ಅವುಲು ದೂರ ಪೋಯಿನೆಡ್ದ್ ಬೊಕ್ಕ ಆಯನ ಗರ್ವ ಪೂರ ಕಮ್ಮಿ ಆದ್ ಉಪ್ಪುಂಡು. ಅಂಚ ಅಣ್ಣ ಮೆಗ್ಯನಕುಲು ಕೂಡ ಒಟ್ಟಾಪೆರ್. ಅಣ್ಣ ಮೆಗ್ಯನಕುಲು ಒಟ್ಟಾದ್ ಆ ಬತ್ತಿನ ಕೂಡ ಸೈನ್ಯನು ಮೊಕುಲು ದಳವಾಯಿಲಾದ್ ಉಂತುಡು ಅವುಲು ಎದುರುಸಾಯಿವೆರ್. ಅವುಲು ಎದುರುಸಾಯಿನೆ ಆ ಯುದ್ಧೊಡು ಮೊಕುಲು ಆ ಶಿವ ಶಿವ ಮುಂಗುಲಿನ್ಲ ಬೊಕ್ಕ ಸಿದ್ದಪ್ಪ ಮುಂಗುಲಿನ ಅಕಲ್ನ ಮಂಡೆ ಕಟ್ತುದು ಅಕಲೆನ್ ಹತ ಮಲ್ಪುವೆರ್. ಈ ಯುದ್ಧೊಡ್ಲ ಮುಲ್ಕಿ ಸೀಮೆದ ಕಲೆಗ್ ಕೂಡ ಜಯ ಆಪುಂಡು. ಅಲ್ತಿಡ್ದು ದಾದಾಂಡ್ ಪಂಡ ಅವುಲು ಜಯ ಆದ್ ಬತ್ತಿನೆಡ್ದ್ ಬೊಕ್ಕ ಮೊಕಲೆಗ್ ಬೊಕ್ಕ ಮೇರ್ ದಾದ ಮಲ್ಪುವೆರ್ ನಮ್ಮ ಪುಲ್ಲು ಪೆರ್ಗಡ್ತಿ ಅಕಲೆನ್ ಸಮಾಧಾನ ಮಲ್ತುದು ಅಕಲೆಗ್ ಬೇತೆ ಒಂಜಿ ಜಾಗೊನು ಕೊರ್ಪೆರ್. ಪಂಡ ಬೆನ್ರೆ ತಿನ್ರೆಗೋಸ್ಕರ ಬೇತೆ ಒಂಜಿ ಜಾಗೊನು ಕೊರ್ಪೆರ್. ಆ ಜಾಗೊಡು ಮೊಕುಲು ಬೆನ್ನಿದ ಬೇಲೆನ್ ಸುರು ಮಲ್ಪುವೆರ್. ಕಾಂತಬಾರ ಬೂದಬಾರನಕುಲು ಬೆನ್ನಿದ ಬೇಲೆನ್ ಸುರು ಮಲ್ಪುವೆರ್. ಬಾಕ್ಯಾರ್ ಪೊಸ ಬಾಕ್ಯಾರನಕುಲು ಸೃಷ್ಟಿ ಮಲ್ಪುವೆರ್. ಪೊಸ ಬಾಕ್ಯಾರ್ ಸೃಷ್ಟಿ ಮಲ್ಪುನಗ ಅಕಲೆಗ್ ಮೂಜಿ ಕೊಪ್ಪರಿಗೆ ತಿಕ್ಕುಂಡು. ಈ ಮೂಜಿ ಕೊಪ್ಪರಿಗೆನ್ ಅಕುಲು ದಾದ ಮಲ್ಪುವೆರ್ ಪಂಡ ಮೂಜಿ ಕಡೆಕವೆನ್ ಎತ್ತಾವೊಡು ಪಂದ್ ಅಕುಲು ಉದ್ದೇಶ ಮಲ್ತೊಂದು ಸುರೂತ ಕೊಪ್ಪರಿಗೆನ್ ಕರಿಯತ್ತಿಲ್ದ ಬೆರ್ಮೆರೆಗ್ ಎತ್ತಾವರೆ ಪೋಪೆರ್. ಆ ಕೊಪ್ಪರಿಗೆನ್ ಅಕುಲು ಪತೊಂದು ಕರಿಯತ್ತಿಲ್ದ ಬೆರ್ಮೆರ್ನ ಸಾನದಡೆಗ್ ಪೋನಗ ಅಲ್ಪದ ಬೆರಣೆದಾದ ಉಲ್ಲೆರ್ ಆರ್ ಆ ಸಾನದ ಬೀಗ ಪಾಡ್ದ್ ಉಪ್ಪುವೆರ್. ಮೊಕುಲು ಕೇಂಡಲ ಆರ್ ಬೀಗ ದೆಪ್ಪುಜೆರ್ ಪೊರ್ತಾಂಡ್ ನಿಕುಲು ಪೋಲೆ ಪಂದ್ ಪನ್ಪೆರ್. ಅದಗ ಮೊಕುಲು ಕಾಂತಬರ ಬೂದಬರನಕುಲು ಮನ್ಪೆರ್ ಎಂಕುಲು ಸತ್ಯದ ಜೋಕುಲಾಂಡ ಮುಲ್ತ ಬೀಗ ಈ ಸಾನದ ದಾದ ಬೀಗ ಉಂಡು ಅವು ಗೆತ್ತು ಬರೋಡು ಬಾಕಿಲು ದೆಪ್ಪೊಡು ಮೂಲು ನಂದಲ ಪೊತ್ತೊಡು ಅಂಚನೆ ಸಾರ ಬಿಡ್ದಾವಲಿ ಕೇಂದ್ ಬರೋಡು ಪಂದ್ ಪನ್ಪೆರ್. ಅಂಚನೆ ಆಪುಂಡು ಅವೆನ್ ತೂಯಿನ ಭಟ್ರು ಪಾರ್ ಬರ್ಪೆರ್. ಪಾರ್ ಬತ್ತುದು ಅಕಲ್ಡ ಮಾಪು ನಟ್ಟುವೆರ್ ನಿಕುಲು ಸತ್ಯದ ಜೋಕುಲು ಎಂಕುಲು ಯಾನ್ ಮಲ್ತಿನ ತಪ್ಪಾಂಡ್ ಪಂದ್ ಪನ್ಪೆರ್. ಕಾಂತಬರ ಬೂದಬರನಕುಲು ಅರೆನ್ ಕ್ಷಮಿಸಾದ್ ಆ ಒಂಜಿ ಕೊಪ್ಪರಿಗೆನ್ ಆ ಬೆರ್ಮೆರ್ ನಡೆಗ್ ಪೋದು ಕೊರ್ದು ಬರ್ಪೆರ್. ರಡ್ಡನೇ ಕೊಪ್ಪರಿಗೆನ್ ಪತ್ತೊಂದು ಮೊಕುಲು ಮೊಕಲ್ನ ತಂಗಡಿ ಆಯಿನಂಚಿನ ದುಗ್ಗಮೆನ ದುಗ್ಗಮೆ ಇತ್ತಿನಂಚಿನ ಆ ಐಕಲ ಬಾವಗ್ ಪೋಪೆರ್. ಐಕಲ ಬಾವದ ಬೂಡುಗು ಪೋದು ಅವುಲು ಮೊಕುಲು ಬರ್ಪಿನೆನ್ ದೂರೊಡು ತೂಯಿನ ದುಗ್ಗಮೆ ಬಾರಿ ಸಂತೋಷೊಡು ಮೊಕಲೆನ್ ಎತ್ಕೊನೊಂದು ಮೊಕಲೆಗ್ ಪನ್ಪೆರ್ ಬತ್ತರ ಕುಲ್ಲೆ ನಿಕಲೆಗೋಸ್ಕರ ಯಾನ್ ಮೂಲು ಅಟಿಲ್ ಅರಗಡೆ ಮಲ್ಪುವೆ ಪಂದ್ ಪಂದ್ ಆಲ್ ಅಟಿಲ್ ಮಲ್ಪರೆ ಪೋಪೊಲು. ಈ ಕೊಪ್ಪರಿಗೆನ್ ರಡ್ಡನೇ ಕಂತಿನ ಕೊಪ್ಪರಿಗೆನ್ ಮೊಕುಲು ಅವುಲು ಕೊರ್ದು ಅಕಲೆಗ್ ಒಂಜಿ ಆಶೀರ್ವಾದ ಮಲ್ಪುವೆರ್. ನನ ದುಂಬುಗು ನಿಕುಲು ಈ ಎಲ್ಯ ಜೋಕುಲ್ಲೆಕ ಅದು ಜವನೆರಾದ್ ನಿಕಲ್ನ ಬಾಳು ಬೆಲಗಡು ನನ್ನ ದುಂಬುಗು ಐಕಲ ಬಾವ ಬೆಲಗದ ಬರಡು ಪಂದ್ ಅವ್ಲೊಂಜಿ ಆಶೀರ್ವಾದ ಮಲ್ತದು ಅವ್ಲು ಕೊಪ್ಪರಿಗೆ ಕೊರ್ಪೆರ್. ಅಂಚೆನೆ ಅವು ಜೈನೆರ್ನ ಮನೆತನ ಆಯಿನೆಡ್ದ್ ಮೇರ್ ದಾದ ಪನ್ಪೆರ್ ಪಂಡ ನಮ ನಮ ಉಂಡಿನ ಇರೆನ್ ಕಾಂತಾಬಾರ ಬೂದಾಬಾರೆ ನಕುಲು ಪನ್ಪೆರ್ ತಂಗಡಿ ಅಟಿಲ್ ಮಲ್ಪರೆ ಪೋತುಲು ಆಂಡ ನಮ ಉಂಡಿನ ಇರೆನ್ ಮೊಕುಲು ದೆಪ್ಪುನ ಸಮತ್ ಅಂಚಾದ್ ತಂಗಡಿನ ಪನ್ಪೆರ್ ತೇವುದ ಇರೆ ಪತೊಂದು ಬಲ ಆ ತೇವುದ ಇರೆತ ಅಡಿಟ್ ಒಂಜಿ ಪುಂಡಿ ಪುಳಿನ್ ದೀಲ ಎಂಕಲೆಗ್ ಬಲಸುನಗ ಅಂದ್ ಪನ್ಪೆರ್. ಅಂಚ ತೇವುದ ಇರೆಟ್ ಕಾಂತಾಬಾರ ಬೂದಾಬಾರೆನಕಲೆಗ್ ಅಡಿಟ್ ಒಂಜಿ ಪುಂಡಿ ಪುಳಿ ದೀದ್ ತಂಗಡಿ ದುಗ್ಗಮ್ಮೆ ಬಲಸುವೊಲು. ಮೊಕುಲು ಅವ್ಲು ಎಡ್ಡೆಡ್ ವನಸ್ ಮಲ್ತುದು ಆ ಇರೆನ್ಲ ಪುಳಿನ್ಲ ಒಟ್ಟುಗು ಬಾಯಿ ಪಾಡ್ದ್ ತಿಂದ್ ಮೊಕುಲು ಅಲ್ತಿರ್ದ್ ಐಕಲ ಬಾವಗ್ ಆಶೀರ್ವಾದ ಮಲ್ತುದು ಅಲ್ತಿರ್ದ್ ಪಿದಡ್ದ್ ಬರ್ಪೆರ್. ಬೊಕ್ಕ ಒರಿನ ಒಂಜಿ ಕೊಪ್ಪರಿಗೆನ್ ಮೊಕುಲು ತನ್ನ ಅಮ್ಮೆರ್ನ ಇಲ್ಲ ಇರಂಚಿನ ಕೊಲ್ಲೂರ ಬರ್ಕೆಡ್ ಅವ್ಲು ದೀಪೆರ್. ಈತ್ ಪೊರ್ತಾನಗ ನಮ್ಮ ಚೆನ್ನರಾಯಗ್ ಚೆನ್ನರಾಯ ಸಾಮಂತಗ್ ಪಟ್ಟ ಆದ್ ಉಪ್ಪುಂಡು. ಚೆನ್ನರಾಯ ಸಾಮಂತೆರ್ ಪನ್ಪೆರ್ ನಮ ಇತ್ತೆ ಉಪ್ಪುನ ಜಾಗ ಉಂಡು ಮೂಲು ಯಾಪಲ ನಮಕ್ ನಮ್ಮ ಸೀಮೆದ ಸೀಮೆದ ಈ ಗಡಿಟ್ ಉಪ್ಪುನಂಚಿನ ಅಂಚಿದ ಅರಸೆರ್ನಕುಲು ಏರುಲ್ಲೆರ್ ಬಲ್ಲಾಳ್ನಕುಲು ಏರುಲ್ಲೆರ್ ಅಕುಲು ಯಾಪಲ ಒಂಜಿ ತೊಂದರೆ ಕೊರೊಂದುಪ್ಪುವೆರ್. ಅಂಚಾದ್ ನಮ್ಮ ಒಂಜಿ ಕರೆಕ್ಟ್ ಆದ್ ಒಂಜಿ ರಾಜ್ಯಭಾರ ಮಲ್ಪರೆ ಆವೊಂದಿಜ್ಜಿ. ಚೆನ್ನರಾಯೆರ್ನ ಈ ಆಸೆದ ಪ್ರಕಾರ ಪಡುಪಣಂಬೂರುಡು ಮೊಕುಲು ಒಂಜಿ ಅರಮನೆ ಕಟ್ಟಾರೆ ಸುರು ಮಲ್ಪುವೆರ್. ಅಂಚ ಮುಲ್ಕಿ ಸೀಮೆದ ಪಡುಪಣಂಬೂರುದ ಪೊಸಂಗಡಿಡ್ ಅವ್ಲು ಪೋದು ಪೊಸ ಅರಮನೆ ಆಪುಂಡು. ಪೊಸ ಅರಮನೆ ಆದ್ ಚೆನ್ನರಾಯೆರ್ ಅಡೆಗ್ ಪೋಪೆರ್. ಈತ್ ಪೊರ್ತು ಆನಗ ಕಾರ್ಲದ ಸೀಮೆಡ್ದ್ ಒಂಜಿ ಓಲೆ ಬರ್ಪುಂಡು ಮುಲ್ಕಿದ ಸೀಮೆಗ್. ಕಾರ್ಲದ ಸೀಮೆಡ್ದ್ ದಾದ ಬರ್ಪುಂಡು ಪಂಡ ಕಪ್ಪ ಕೊನ ಈ ದುಂಬುದ ನಮ್ಮ ರಾಜ್ಯಲು ಪೂರ ಕನ್ನಡ ಅರಸೆರ್ನ ಕಲ್ನ ಒಂಜಿ ಸಾಮಂತೆರಾದಿತ್ತಿನಿ. ಆಂಡ ಕಾರ್ಲದ ಸೀಮೆದಕುಲು ಕಪ್ಪ ಕೊರಂದಿನ ಐಕೋಸ್ಕರ ಕನ್ನಡ ಅರಸೆರ್ನಕುಲು ದಾಳಿ ಮಲ್ಪರೆ ಬರೊಂದುಲ್ಲೆರ್. ಕಾಂತಾಬಾರ ಬೂದಾಬಾರೆನಕುಲು ಕಾರ್ಲದ ಸೀಮೆಗ್ ಬರೊಡುಗೆ ಪಂಡ ಒಂಜಿ ದಂಡನ್ ಪತ್ತೊಂದು ಬರೊಡುಗೆ ಪನ್ಪಿನ ಓಲೆ ಬರ್ಪುಂಡು. ಆ ಓಲೆದ ಪ್ರಕಾರ ದಾಯೆ ಪನ್ನಗ ಅದಗ ನಮ ಮಾತ ಒಟ್ಟಾಪಿನಂಚಿನ ಪರಿಸ್ಥಿತಿ, ಅದಗ ನಮಕ್ ವೈರತ್ವ ಇಜ್ಜಿ, ಕನ್ನಡದ ರಾಜೆರ್ನಕಲೆನ್ ಎದುರಿಸಾವಿನಂಚಿನ ಪರಿಸ್ಥಿತಿ ಉಪ್ಪುನಗ ಮುಲ್ಕಿ ಸೀಮೆದಕುಲು ಕಾಂತಾಬಾರ ಬೂದಾಬಾರೆನಕಲೆನ್ಲ ಅಂಚನೆ ಒಂತೆ ದಂಡುನ್ಲ ಒಟ್ಟುಗು ಕಡಪುಡುವೆರ್. ಅಡೆಗ್ ಪೋಯಿನ ಕಾಂತಾಬಾರ ಬೂದಾಬಾರೆನಕುಲು ಅವ್ಲು ಕನ್ನಡ ಅರಸು ನಟ್ಟುಗು ಸಂಧಾನ ಮಲ್ಪುವೆರ್. ದಾಯೆಗ್ ಎಕುಲು ಕಪ್ಪ ಕೊರ್ಜ ಪನ್ಪಿನ ಒಂಜಿ ವಿಷಯನ್ ಅವ್ಲು ತೆರಿಪಾವೆರ್. ಅವೆನ್ ಕಾಂತಾಬಾರ ಬೂದಾಬಾರೆನಕಲ್ನ ಆ ಚಾತುರ್ಪುನೆ ತೂಯಿನ ಕನ್ನಡ ಅರಸೆರ್ ಅವ್ಲು ಸಂಧಾನ ಆಪೆರ್. ಆ ಯುದ್ಧ ನಡಪುಜಿ. ಆ ಸಂಧಾನ ಆದ್ ಕಾರ್ಲದ ಅರಸುಗ್ಲ ಬಾರಿ ಖುಷಿ ಆಪುಂಡು. ಮೊಕಲ್ನ ಕಾಂತಾಬಾರ ಬೂದಾಬಾರೆನಕಲ್ನ ಆ ಒಂಜಿ ಚಾತುರ್ಪು ತೂದು ಕಾರ್ಲದ ಅರಸುಗ್ಲ ಬಾರಿ ಖುಷಿ ಆಪುಂಡು. ಅಲ್ತಿರ್ದ್ ಮೊಕುಲು ಪಿರ ಬರ್ಪೆರ್. ಪಿರ ಬನ್ನಗ ಪೋನಗ ಮೊಕಲ್ ನಟ್ಟುಗು ಮರ್ದ ನಾಯ್ಗೆರ್ ತುಲಾಯ ನಾಯ್ಗೆರ್ ನಕುಲ್ಲ ಪೋದುಪ್ಪುವೆರ್. ನಾಯ್ಗನಕುಲು ಅಕುಲ್ಲ ಪೋದುಪ್ಪುವೆರ್. ಪಿರ ಬನ್ನಗ ಕಾಂತಾಬಾರ ಬೂದಾಬಾರೆನಕಲ್ನ ಬೆರಿಯ ಕಾರ್ಲದ ಉಲ್ಲಾಯೆಲ ಸಾರಮನ್ನ ದೈವೊಲ್ಲ ಬೈದುಪ್ಪುವ. ಮೊಕುಲು ಪಿರ ಬತ್ತ್ ಕೊಲ್ಲೂರುಗು ಬತ್ತ್ ಎತ್ತಿನದಗನೆ ತುಲಾಯ ನಾಯ್ಗೆರ್ನ ಮೆಯ್ಟ್ ಆ ಉಲ್ಲಾಯೆ ಬತ್ತುದು ಪನ್ಪುಂಡು ಯಾನ್ ಬೈದ ಎಂಕ್ ನಿಲೆ ಮಲ್ಪೊಡು ಇಂದ್. ಅದ ಪನ್ಪೆರ್ ಕೊಲ್ಲೂರ ಬರ್ಕೆಡ್ ಅಲ್ತ್ ಬೈದಿನ ಜುಮಾದಿ ಉಲ್ಲೆ ಅಂಚಾದ್ ನಿಕಲೆನ ಎಂಕುಲು ಬೇತೆ ಕಡೆಕ್ ನಿಲೆ ಮಲ್ಪುವ ಪಂದ್ ಅಕುಲೆಗ್ ಕುಡ ತೋಜುಂಡು ಅಕಲ್ನ ಅಮ್ಮೆರ್ ನಮ್ಮೊಂದು ಬೈದಿನಂಚಿನ ಪಂಜುರ್ಲಿನ ನಮ್ಮೊಂದು ಬೈದಿನಂಚಿನ ರಾಜಾಪುರಿ ಬೈಲ್ ತೋಜುಂಡು. ರಾಜಾಪುರ ಬೈಲ್ದಡೆಗ್ ಪೋಪೆರ್ ಅವ್ಲು ಬೈಲ ಉಡುಪೆರ್ ಉಪ್ಪುವೆರ್. ಬೈಲ ಉಡುಪೆರ್ಡ ಪನ್ಪೆರ್ ಈ ಭೂಮಿ ಎಂಕುಲು ಬೈದಿನಂಚಿನ ಮಲ್ಲ ದೈವಾಯಿನಂಚಿನ ಉಲ್ಲಾಯಗ್ ಅಂಚನೆ ಸಾರಮನ್ನ ದೈವೊಲೆಗ್ ನಿಲೆ ಆಪಿನಂಚಿನ ಒಂಜಿ ಭೂಮಿ ಈ ಭೂಮಿನ್ ಎಂಕಲೆಗ್ ಬುಡ್ದು ಕೊರ್ಪರ ಅಂದ್ ಬೈಲ ಉಡುಪೆರ್ಡ ಕೇನುವೆರ್. ಅದಗ ಬೈಲ ಉಡುಪೆರ್ ಪನ್ಪೆರ್ ಭೂಮಿನ್ ಬುಡ್ದು ಕೊರೊಲಿ ಐಟ್ ದಾಲ ಇಜ್ಜಾಂಡ ಎಂಕುಲು ದಾದ ಮಲ್ಪು ಎಂಕುಲು ಈ ಒಕ್ಕೆಲ್ಡ್ ಇತ್ತಿನಕುಲು ಎಂಕುಲು ನನ ಒಡೆ ಪೋಪಿನಿ ಐಕ್ ಈರ್ ಒವ್ವೇ ರೀತಿದ ಮಂಡೆ ಬೆಚ್ಚ ಮಲ್ಪುನ ಅಗತ್ಯ ಇಜ್ಜಿ ಇರೆಗ್ ಬೋಡಾಪಿನ ಜಾಗೊನು ಎಂಕುಲು ತೂಪಾದ್ ಕೊರ್ಪ ಪಂದ್ ಅಕುಲು ಪಗರಿ ಬುಡ್ಪೆರ್. ಆ ಪಗರಿ ಪೋದು ಬೂರಿನ ಜಾಗೊಡು ಅವ್ಲು ಬೋಡಾಪಿನ ಮಾತ ಆಪುಂಡು. ಅವ್ಲು ಇಲ್ಲ್ ಆಪುಂಡು, ಅವ್ಲು ಸಾರ ಪೆತ್ತೊಲು ಬರ್ಪ, ಸಾರ ಕೈಕಂಜಿಲು ಬರ್ಪ, ಅವ್ಲು ಬೊಟ್ಟು ಬೆನ್ನಿ ಪೂರ ಆಪುಂಡು. ಐಕ್ ಬಟ್ಟ ಬೈಲ್ ಪಂದ್ ಬಟ್ಟ ಬೆನ್ನಿ ಪಂದ್ ಪುದರ್ ದೀಪೆರ್. ಬೈಲ ಉಡುಪೆರ್ ಅಡೆಗ್ ಪೋಪೆರ್. ಈ ರಾಜಾಪುರಿ ಬೈಲಡ್ ಮೊಕುಲು ಈ ಬತ್ತಿನಂಚಿನ ಉಳ್ಳಾಯ ದೈವೊನ್ಲ ಸಾರಮನ್ಯ ದೈವೊನ್ಲ ಸಾರಮಣ್ಣ ದೈವೊನ್ಲ ಅವ್ಲು ಉಂಡು ನಂಬುವೆರ್. ಕಾಂತಾಬಾರ ಬೂದಾಬಾರನಕುಲು ನಂಬುವೆರ್. ಅಂಚನೆ ಅಡೆಗ್ ಬೊಕ್ಕ ಮರ್ದನಾಯಕೆರ್ ಬರ್ಪೆರ್. ಆರ್ಲ ಒಂಜಿ ಇಲ್ಲ್ ಕಟ್ಟುದು ಅವ್ಲು ಕುಲ್ದುಪ್ಪುವೆರ್. ಅವ್ಲು ಬೊಕ್ಕ ಗುಡ್ಡೆ ಗುಡ್ಡೆ ಸಾನ ಅಂದ್ ಅಲ್ಪ ಆಪಿನಿ. ಆ ರಾಜಾಪುರಿ ಬೈಲ್ಡ್ ಗುಡ್ಡೆ ಸಾನ ಆಪುಂಡು. ಇಂಚ ಪೂರ ಆವೊಂದುಪ್ಪುನಗ ಐಡ್ದ್ ಬೊಕ್ಕ ದಾದಾಂಡ್ ಪನ್ನಗ ಕುಡೊಂಜಿ ದಂಡ್ ಬರ್ಪುಂಡು. ಮೊಕಲ್ನ ಯಾನ್ ಪನ್ನೆದ್ ಇದು ಕಾಂತಾಬಾರ ಬೂದಬಾರನಕಲ್ನ ಜೀವನ ಇಡೀ ಯುದ್ಧೊಡೇ ನಡತಿನಂಚಿನ ಮಾತ ಕಡೆಟ್ಲ ಅಕುಲು ಯುದ್ಧೊನೇ ಮಲ್ತೊಂದು ಬರ್ಪಿನಿ. ಅಂಚನೆ ಇರ್ವತ್ತೂರು ಸಾಣೂರು ಸಾಣೂರು ಇರ್ವತ್ತೂರು ದಲ್ಪೊಡ್ದು ದಂಡ್ ಬರ್ಪುಂಡು ಮುಲ್ಕಿ ಸೀಮೆದ ಮಿತ್ತ್ ಆಕ್ರಮಣ ಮಲ್ಪರೆ. ಈ ಪೊರ್ತುಡು ಕುಡ ದಾದಾಪುಂಡು ಪನ್ನಗ ಕಾಂತಾಬಾರ ಬೂದಬಾರೆನಕುಲು ಉಂದು ಮಲ್ಲ ದಂಡ್ ಪಂಡ ಮಾತ ಒಟ್ಟಾದ್ ಬರೊಂದುಪ್ಪುನಂಚಿನ ಒಂಜಿ ಸೈನ್ಯ. ಐಕ್ ಮುಲ್ಕಿ ಸೀಮೆಡ್ದ್ ಸೈನ್ಯನು ಅಕುಲು ಉಂದು ಮಲ್ಪುವೆರ್, ರೆಡಿ ಮಲ್ಪುವೆರ್. ಮಾತ ಬೋಡಾಪಿನ ದಂಡದಕುಲು ಪೂರ ಗುಡ್ಡೆಸಾನಡ್ ಕೊಲ್ಲೂರ ಬರ್ಕೆಡ್ ಸೇರುವೆರ್. ಅವುಲು ಮರ್ದನಾಯಕ ತುಲಾಯ ನಾಯಕನಕುಲು ಅಕುಲು ಸೈನ್ಯದ ಸೇನಾಧಿಪತಿನಕುಲು ಆದಿತ್ತಿನಕುಲು. ದಂಡ್ ದಳವಾಯಿಗೊರಿ ಬಂಟೆ ಬೋಡು ಪಂದ್ ಅವುಲು ಬತ್ತಿನಂಚಿನ ಬಾವದಕ್ಕಲ್ಡ ಗುತ್ತುದಕ್ಕಲ್ಡ ಕೇನುವೆರ್. ಏರಾಪರ್ ಬಂಟೆ ನಿಕುಲು ಪುತ್ರ ಭಾವದ ಬಂಟ್ ಬಾರಗೇರುಲ್ಲೆರ್ ಅಕುಲು ನಿಕುಲು ದಳವಾಯಿಲ ಆಪರ ಕೇನುವೆರ್, ಅಕುಲು ಒಪ್ಪೆನುಜೆರ್. ಅಂಚನೆ ನಮ್ಮ ಐಕಲ ಭಾವದ ಬಾರಗೇರ್ಲ ಒಪ್ಪೆನುಜೆರ್ ದಳವಾಯಿ ಆವರೆ. ಕಡೇಕ್ ಏರ್ಲ ಒಪ್ಪಂದಿನದಗ ನಮ್ಮ ಬಳಂಜ ಗುತ್ತುದ ಒಂಜಿ ಬಾರಗೆ ಅಂಚನೆ ಬೆರಮನ ಕೊಂಡೆ ಪನ್ಪಿನ ರಡ್ಡ್ ಜನ ಮೊಕಲೆನ್ ರಡ್ಡ್ ಜನನ್ ದಳವಾಯಿಲಾದ್ ಮನ್ಪುವೆರ್. ದಳವಾಯಿಲು ಪಂಡ ಅಕಲೆಗ್ ಆ ಪೊರ್ತುಡು ಆ ಸೈನ್ಯದ ಪೂರ ನೇತೃತ್ವ ಇತ್ತುಂಡು. ಆ ಸೈನ್ಯನು ಪತ್ತೊಂದು ಅಕುಲು ಪೋಡು ನಿಕುಲು ಪೋಲೆ ಸುರೂಟು ನಿಕುಲು ಸೈನ್ಯ ಕಟ್ಟೊಂದು ಅಡೆಗ್ ಪೋಲೆ ಇರ್ವತ್ತೂರು ಸಾಣೂರ್ದಲ್ಪ ಪೋಲೆ ಎಂಕುಲು ನಿಕಲ್ನ ಬೆರಿಯ ಬರ್ಪ ಪಂದ್ ಕಾಂತಾಬಾರ ಬೂದಬಾರೆನಕುಲು ಅಂಚನೆ ಮರ್ದನಾಯಗ ತುಲಾಯನಾಯಗನಕುಲು ಪೂರ ಐಕ್ ಬೋಡಾಪಿನ ದಂಡುಗು ಬೋಡಾಪಿನ ಯುದ್ಧಗು ಬೋಡಾಪಿನಂಚಿನ ನೀತಿ ನಿಯಮೊಲೆನ್ ಪೂರ ಅವುಲು ರೆಡಿ ಮಲ್ತೊಂದು ಈ ದಂಡನ್ ಕಡಪುಡುವೆರ್. ಬಲಂಜಗುತ್ತುದ ಬಾರಗೆಲ ಬೆರಮನ ಕೊಂಡೆಲ ಮುಂಡೇರು ಸೀಮೆ ಕಡಪ ಅಕಲ್ನ ದಂಡನ್ ಪತ್ತೊಂದು ಮೊಕುಲು ಇನೆಕುಲಾದ್ ಪೋವೊಂದುಪ್ಪುವೆರ್. ಮುಂಡೇರು ಸೀಮೆ ಕಡತುದು ಇನ್ನದಲ್ಪ ಬನ್ನಗ ಬೆರಮನ ಕೊಂಡೆ ಪನ್ಪೆ ಇನ್ನದ ಗುತ್ತು ಎನ್ನ ಪೊದ್ದೇರನ ಇಲ್ಲು ದಂಡುಗು ಪಾಡುನಂಚಿನ ತುತ್ತೈತ ಪೂರ ಎನ್ನ ಪೊದ್ದೇರಿಲ್ಲಡುಂಡು ಯಾನಡೆಗ್ ರಪಕ್ಕ ಪೋದು ಬರ್ಪೆ ನಿಕುಲು ದುಂಪೋಲೆ ಪಂದ್ ಬಳಂಜಗುತ್ತುದ ಬಾರಗನ್ ಕಡಪುಡುವೆರ್. ಬೆರಮನ ಕೊಂಡೆ ತನ್ನ ಪೊದ್ದೇರಿಲ್ಲು ಪಂದ್ ಇನ್ನದ ಗುತ್ತುಗು ಬತ್ತುದು ಅವುಲು ಬತ್ತುದು ಅವುಲು ಮೀದ್ ಅವುಲು ವನಸ್ಪುರ ಮಲ್ತುದು ಜೆಪ್ಪುವೆರ್. ಜೆತ್ತಿನರೆಗ್ ಎಡ್ಡೆ ನಿದ್ರೆ ಪತ್ತುಂಡು. ಆಂಡ ಇಂಚಿಡ್ ದಾದಾಪುಂಡು ಪನ್ನಗ ಒಂಜಿ ಸೈನ್ಯದ ದಳವಾಯಿಯೇ ಇಜ್ಜೆ ಅಂದ್ ಪಂದಾನಗ ಸೈನ್ಯ ಪೂರ ಓಲೋಲು ಪೋಪುಂಡು. ಅಂಚಾದ್ ಸೈನ್ಯ ಪೂರ ಓಲೋಲು ಪೋವೊಂದುಂಡು ಪನ್ಪಿನ ಸುದ್ದಿ ನಾಯ್ಗೆರೆಗ್ ಗೊತ್ತಾಪುಂಡು. ನಾಯ್ಗೆರ್ ಅವುಲು ಜುಮಾದಿನ ಉಂದು ಸಾನದ ಬಾಕಿಲ್ಗೆ ಎತ್ತುದು ಪನ್ಪೆರ್ ದಾಯೆಗಿಂಚ ಆಂಡ್ ಅಂದ್. ಅದ ನಾಯ್ಗೆರೆಗ್ ಗೊತ್ತಾ ಈ ಜುಮಾದಿಯೇ ನಾಯ್ಗೆರ್ನ ಒರುವಾದ್ ಪೋದು ಆ ಇನ್ನದ ಗುತ್ತುಗು ಪೋದು ಬೆರಮನ ಕೊಂಡಬಾಲೆನ್ ಪೋಡ್ಯಾದ್ ಲಕ್ಕಾವೆ. ಬೆರಮನ ಕೊಂಡಬಾಲೆ ಅಲ್ತಿರ್ದ್ ಲಕ್ಕುದು ಐಡ್ದ್ ಬೊಕ್ಕ ಪಿರ ಬರ್ಪೆರ್. ಅಂಚ ಮೊಕುಲು ಯುದ್ಧೊಗು ಪೋಪೆರ್. ಅವುಲು ಆ ಯುದ್ಧ ಇರ್ವತ್ತೂರು ಸಾಣೂರುಡು ನಡತಿನಂಚಿನ ಈ ಯುದ್ಧೊಡ್ಲ ಕಾಂತಾಬಾರ ಬೂದಬಾರನಕುಲು ಕೂಡ ನೇತೃತ್ವ ವಹಿಸಾವೊಂದು ಆ ಯುದ್ಧೊಡ್ಲ ಬಾರಿ ಮಲ್ಲ ಯುದ್ಧವು. ಆ ಯುದ್ಧೊಡ್ಲ ನಮ್ಮ ಮುಲ್ಕಿ ಸೀಮೆದ ಕಲೆಗ್ ಕೂಡ ಜಯ ಆಪುಂಡು. ಆ ಜಯ ಆಯಿನೆ ಮೊಕುಲು ದಾದ ಮಲ್ಪುವೆರ್ ಪಂಡ ಆ ಜಯ ಆಯಿನೆತ್ತ ನೆನಪುಗೋಸ್ಕರ ನಮ್ಮ ಒಂಜಿ ದಾದಾಂಡಲ ಮಲ್ಪೊಡತ್ತ ನಮ್ಮ ಸೀಮೆದ ಕಲೆಗ್ ಯುದ್ಧನೇ ಆಂಡ್ ಯಾಪ ತೂಂಡಲ ಯುದ್ಧನೇ ಮಲ್ಪೊಡುಂದು ಬತ್ತುಂಡು. ಅಂಚ ನಮ್ಮ ದಾದಾಂಡಲ ಮಲ್ಪೊಡತ್ತ ಪಂದ್ ಆ ಯುದ್ಧದಲ್ತಿರ್ದ್ ಪಿರ ಬರ್ಪೆರ್. ಪಿರ ಬತ್ತಿನೇ ದಂಡದ ಕಟ್ಸಲೆನ್ ದೈವೊಲೆಗ್ ಒಪ್ಪಿಸಾನಗ ದೈವೊಲು ಪನ್ಪೆರ್ ಉಂದು ಇತ್ತೆ ಯಾನ್ ಗೆತೊನುಜಿ ಉಂದೆಡ್ದ್ ಮಲ್ಲ ಯುದ್ಧ ನಿಕುಲು ನನ ಮಲ್ಪರೆ ಉಂಡು. ಆ ಮಲ್ಲ ಯುದ್ಧ ಮಲ್ಪುನಗ ನಿಕಲ್ನ ಕೈಡ್ದ್ ಯಾನ್ ಆ ಕಟ್ಸಲೆನ್ ಗೆತೊನುವೆ ಅಂದ್ ಪಂದ್ ದೈವ ಪನ್ಪುಂಡು. ಇಂಚ ನನ ಈ ದಂಡಡ್ ಮೊಕುಲು ಗೆಂದುದು ಬತ್ತಿನತ್ತ ನೆನಪುಗೋಸ್ಕರ ಮೊಕುಲು ಒಂಜಿ ಜವನೆರೆಗ್ ನಮ್ಮ ಜವನೆರೆಗ್ ಮುಲ್ಕಿ ಸೀಮೆದ ಜವನೆರೆಗ್ ಯಾಪಲ ಯುದ್ಧನೇ ಆಂಡ್ ದಂಡೆ ಆಂಡ್ ಮಾತ ಕಡೆಟ್ಲ ಶತ್ರುನಕುಲಾದ್ ಪೋಯೆರ್. ಅಂಚಾದ್ ಒಂಜಿ ಏನ ಪನ್ಪೆರ್ ಎಂಟರ್ಟೈನ್ಮೆಂಟ್ ಗ್ ದಾದಂಡಲ ಬೋಡು ಪಂದ್ ಅಕುಲು ಪನ್ಪೆರ್ ಐಕಳ ಬಾವಡ್ ನಮ ಜೋಡು ಕಂಬುಲ ಜೋಡು ಕರೆತ ಕಂಬುಲ ಮಲ್ಪೊಡು ಪಂದ್ ಕಾಂತಾಬಾರ ಬೂದಬಾರೆನಕುಲ್ಲ ಅಂಚನೆ ಬೂಡುದ ಸೀಮೆದಕುಲ್ಲ ಪೂರ ಒಂಜಿ ನಿರ್ಧಾರ ಮಲ್ತುದು ಐಕಳ ಬಾವಡ್ ಜೋಡು ಕರೆತ ಕಂಬುಲ ಮಲ್ಪುವೆರ್. ಐಕಳ ಬಾವದ ಜೋಡು ಕರೆತ ಕಂಬುಲ ಬಾರಿ ಒಂಜಿ ಫೇಮಸ್ ಆದ್ ಪೋಪುಂಡು. ಅಂಚ ಪೂರ ಇಂಚಿಡ್ ಪೂರ ಉಂದು ಆವೊಂದು ಉಪ್ಪುನಗ ಕುಬೇರ ಅರಸಗ್ ಯಾಪಲ ಮುಲ್ಕಿ ಸೀಮೆದ ಮಿತ್ತ್ ಒಂಜಿ ಕಣ್ಣ್ ಇತ್ತುಂಡು ದುಂಬುರ್ದಿಂಚಿ. ಕುಬೇರ ಅರಸೆ ಮುಲ್ಕಿ ಸೀಮೆದ ಮಿತ್ತ್ ಏತ್ ಸಲ ಆಕ್ರಮಣ ಮಲ್ತುಂಡಲ ಕಾಂತಾಬಾರ ಬೂದಬಾರನಕುಲು ಅಕಲೆನ್ ಸೋಪಾವೊಂದೇ ಇತ್ತೆರ್. ಅಂಚಾದ್ ಉಂದೆನ್ ಎಂಚಾಂಡಲ ನಮ ಮೊಕಲೆನ್ ಮುಲ್ತುರ್ದು ಗೆಪ್ಪೊಡು ಕಾಂತಾಬಾರ ಬೂದಬಾರನಕಲೆನ್ ಹತ್ಯೆ ಮಲ್ಪೊಡು ಪಂದ್ ಕುಬೇರ ಅರಸೆ ಅಕೇರಿಗ್ ದೈವಡ ಕೇನ್ರೆ ಪೋಪೆ ಬಬ್ಬುಡ ಕೇನುವೆ. ಬಬ್ಬು ದರ್ಶನೊಡು ಆ ಬಬ್ಬುಡ ಕೇನ್ನಗ ಬಬ್ಬು ದಾದ ಪನ್ಪೆ ಪಂಡ ಅಕಲೆನ್ ನಿಕುಲು ಸೋಪಾವೊಡಂಡ 12 ವರ್ಷ ಖಾಲಿ ಪೂ ಪಾಸ ಪಲಾರ ಪತ್ತುದು ಪೂಬಾರೆದ ಪರ್ಂದ್ ತಿನೊಡು 12 ವರ್ಷ ಕಲ್ಲಿ ಕಲ್ಲಿ ಕರ್ತೊಂದು ಉಪ್ಪೊಡು. ಕಡ್ಸಲ್ ನಿಕಲ್ನ ದಂಡದ ಕಡ್ಸಲೆದಾದ ಉಂಡು ಐಟ್ ಕಲ್ಲಿ ಕಟ್ತೊಂದು ಉಪ್ಪೊಡು. ಕಲ್ಲಿ ಕಟ್ತೊಂದು ಉಪ್ಪುನಗ ಯಾಪ ಪೇರು ಪೋದು ನೆತ್ತೇರು ಬರ್ಪುಂಡ ಆನಿ ಆನಿರ್ದು ಬೊಕ್ಕ ಆ ಕಡ್ಸಲೆಡ್ ಕಾಂತಾಬಾರ ಬೂದಬಾರೆನ ಕಲೆನ್ ಕೆರೊಲಿ ಪಂದ್ ಬಬ್ಬು ಒಂಜಿ ಅಭಯದ ನುಡಿ ಕೊರ್ಪೆ ಎರೆಗ್ ಆ ಚೌಟೆರ್ನ ರಾಜೆರ್ನ ಕಲೆಗ್ ಮುಂಡೇರ್ ಸೀಮೆದ ಕಲೆಗ್. ಅದಗ ಉಂದು ದಾದ ಪಂಡ ಮೂಲು ಬಬ್ಬು ಪಂತಿನಲ ಅಂಚೆನೆ ಉಂಡು. ಒಂಜಿ ಕಲ್ಲಿಡ್ ನೆತ್ತೆರ್ ಬರ್ಪಿನಂಚಿನ ಸಾಧ್ಯತೆ ಇಜ್ಜಿ ಪಂಡ ಕೆರ್ರೆ ಸಾಧ್ಯ ಇಜ್ಜಿ ಪಂದ್ ಅಂಚ ಒಂಜಿ ರೀತಿಡ್ ಬಬ್ಬು ಪಂತಿನಿ. ಇಂಚ ಉಂದೆನ್ ಗಟ್ಟಿ ಪತೊನ್ನಂಚಿನ ಆ ಕುಬೇರ ಅರಸೆ ದಾದ ಉಲ್ಲೆ 10 ವರ್ಷ 12 ವರ್ಷ ಇಂಚನೆ ಪಾಸ ಪಲಾರ ಪತ್ತುದು ಖಾಲಿ ಪೂಬಾರೆದ ಪರ್ಂದ್ ತಿಂದು ಕಲ್ಲಿನ್ ಕಟ್ಟೊಂದೇ ಇತ್ತೆರ್. ಏತ್ ಸಲ ಕಲ್ಲಿನ್ ಕಟ್ತ್ಂಡಲ ಆ ಕಲ್ಲಿಡ್ ಪೇರತ್ತಂದೆ ನೆತ್ತೆರ್ ಬರ್ಪಿನ ತೋಜುಜಿ. ಅಕೇರಿಗ್ ದಾಲ ಆವಂದೆ ನನ ತಡೆಯರೆ ಆಪುಜಿ ಪಂದ್ ಯುದ್ಧೊಗು ಜಪ್ಪುವೆರ್. 12 ವರ್ಷ ಕಂಪ್ಲೀಟ್ಲ ಆಪುಜಿ ಕಲ್ಲಿಡ್ ನೆತ್ತೆರ್ಲ ಬರ್ಪುಜಿ. ಆಂಡಲ ದಾದಾಂಡಲ ಮಲ್ಪೊಡು ಪಂದ್ ಮಲ್ಲ ಯುದ್ಧೊಗು ಜಪ್ಪುವೆರ್. ಮಾತೆರೆನ್ ಪೂರ ಒಟ್ಟು ಪಾಡುವೆರ್. ಒಟ್ಟು ಪಾಡ್ದ್ ಆ ಜತ್ತಿನಂಚಿನ ಯುದ್ಧೊಡು ಕುಡ ಯುದ್ಧೊಗು ಬರ್ಪಿನಂಚಿನ ಸುದ್ದಿ ತೆರಿಯುಂಡು. ಕುಬೇರ ಅರಸೆಲ ಅಲ್ಪದ ಮುಂಡೂರ್ದ ಮುಂಡ್ಕೂರ್ದ ಸೀಮೆದಕುಲು ಮುಂಡೇರ್ದ ಸೀಮೆದಕುಲು ಕುಬೇರ ಅರಸೆ ಪೂರ ಸೇರ್ದ್ ಚೌಟೇರ್ ಕುಡ ಮುಲ್ಕಿ ಸೀಮೆದ ಮಿತ್ತ್ ಆಕ್ರಮಣ ಮಲ್ಪುವೆರ್. ಮುಲ್ಕಿ ಸೀಮೆದ ಮಿತ್ತ್ ಆಕ್ರಮಣ ಮಲ್ಪುನಗ ಇಂಚಿಡ್ ಚೆನ್ನರಾಯೆಲ ಸಾಧಾರಣ ಒಂಜಿ ಜವನಾದಿಗೆದ ಚೆನ್ನರಾಯೆ ನಮ್ಮ ಮುಲ್ಕಿದ ಸಾಮಂತ ಅರಸೆರ್ ಚೆನ್ನರಾಯೆರ್ಲ ಒಂಜಿ ಜವನಾದಿಗೆದ ಲೆವೆಲ್ಗ್ ಬೈದುಪ್ಪುವೆರ್. ಆರ್ಲ ಯುದ್ಧೊಗು ಬರ್ಪೆರ್. ಇಂಚಿಡ್ ಕಾಂತಬಾರ ಬೂದಬಾರನಕುಲ್ಲ ಯುದ್ಧೊಗು ಬರ್ಪೆರ್. ಉಂದೊಂಜಿ ನಿರ್ಣಾಯಕ ಯುದ್ಧ ಆದುಪ್ಪುಂಡು. ಆ ಯುದ್ಧೊಡು ದಾದಾಪುಂಡು ಪನ್ನಗ ಕುಬೇರ ಅರಸೆರ್ಲ ಚೆನ್ನರಾಯ ಅರಸೆರ್ಲ ಎದುರೆದುರು ಬತ್ತುದು ಯುದ್ಧ ಮಲ್ಪುನಂಚಿನ ಪರಿಸ್ಥಿತಿ ಬರ್ಪುಂಡು. ಆ ಯುದ್ಧ ಆ ಒಂಜಿ ಸಮಯೊಡು ಚೆನ್ನರಾಯ ಅರಸೆರ್ನ ಮಿತ್ತ್ ಕುಬೇರೆ ಪೆಟ್ಟು ಪಾಡ್ನಗ ಕಾಂತಬಾರೆರ್ ಬತ್ತುದು ಅವೆನ್ ತಡತುದು ಚೆನ್ನರಾಯ ಅರಸೆರ್ನ ಅಲ್ತಿರ್ದ್ ಕಾಪಾಡುವೆರ್. ಆಂಡ ಕುಬೇರ ಅರಸೆ ಬುಡ್ನಂಚಿನ ಒಂಜಿ ಪೆಟ್ಟು ಕಾಂತಬಾರನ ಕಾರದ ಪೊಟ್ಟೆಗ್ ತಾಗುಂಡು. ಉಂದೆನ್ ತೂಯಿನ ಬೂದಬಾರೆ ಪಾರ್ ಬತ್ತುದು ಅಲ್ತಿರ್ದ್ ನಿಕುಲು ಅಧರ್ಮಡ್ ಯುದ್ಧ ಮಲ್ತೊಂದುಲ್ಲ ಪಂದ್ ಅವು ಕುಬೇರ ಅರಸೆರ್ನ ಮಂಡೆನೆ ರಟ್ಟಾದ್ ಬುಡ್ಪೆರ್. ಮಂಡೆ ರಟ್ಟಾದ್ ಅವ್ಲು ಆ ಯುದ್ಧ ಕುಬೇರ ಅರಸೆನೆ ತೀರ್ ಪೋರ್ನೆದ್ ಬೊಕ್ಕ ಅವ್ಲು ಇತ್ತಿನ ಸೈನ್ಯದಕುಲು ಪೂರ ಬಲ್ತ್ ಪೋಪೆರ್. ನನ ದುಂಬು ಓಲು ಈ ಕುಬೇರ ಅರಸನ್ ಕೆರಿಯರ ಆ ಊರ್ದ ಪುದರ್ ಕುಬೆ ಊರು ಪಂದ್ ಆವೊಡು ಪಂದ್ ಅಕುಲು ಪನ್ಪೆರ್. ಆ ಯುದ್ಧೊಡ್ಲ ಮುಲ್ಕಿ ಸೀಮೆದಕಲೆಗ್ ಜಯ ಆದುಪ್ಪುಂಡು. ಆಂಡ ಆ ಯುದ್ಧದ ಒಂಜಿ ವಿಷಯ ದಾದ ಆದುಪ್ಪುಂಡು ಪಂಡ ಕಾಂತಾಬಾರಗ್ ಪೆಟ್ಟಾದುಪ್ಪುಂಡು. ಕಾಂತಾಬಾರನ ಕಾರುಗ್ ಪೆಟ್ಟಾಯಿನಂಚಿನ ಪುಡಿ ಅವು ಗುಣನೆ ಆಪುಜಿ. ಗುಣನೆ ಆವಂದಿನ ತೂದು ಕಾಂತಾಬಾರೆ ಪಜೆ ಪತ್ತುದು ಪೋಪೆರ್. ಪಂಡ ಆ ಯುದ್ಧೊಡು ಆ ಬೂರಿನಂಚಿನ ಪೆಟ್ಟು ಅವು ಮಸ್ತ್ ತೀವ್ರೊಗು ಪೋಪುಂಡು. ಮುಲ್ಕಿ ಸೀಮೆಡ್ ಮರ್ದ್ ಅದಗದ ಕಾಲೊಡು ಮುಲ್ಕಿ ಸೀಮೆ ಮರ್ದ್ಗೆ ಪೂರ ಬಾರಿ ಒಂಜಿ ಪ್ರಸಿದ್ಧಿ ಆದಿತ್ತಿನ ಏರ್ ಮರ್ದ್ ಮಲ್ತುಂಡಲ ಅವು ಗುಣ ಆಪುಜಿ. ಇಂಚ ಉಪ್ಪುನಗ ಕಾಂತಾಬಾರ ಬೂದಬಾರನಕುಲು ಪನ್ಪೆರ್ ನಮ ವೀರೆರಾದ್ ಪುಟುದು ಬಲದಿನಕುಲು ಇಂಚಿನ ಒಂಜಿ ನಮಕ್ ಪರಿಸ್ಥಿತಿ ಬರ್ಪಿನ ಸಮ ಅತ್ತ್ ನಮ ವೀರೆರಾದೇ ಜನಕುಲ್ನ ಮನಸ್ಸುಡು ಉಪ್ಪೊಡು ಪಂದ್ ಕಾಂತಾಬಾರ ಬೂದಬಾರೆನಕುಲು ಅಲ್ತಿರ್ದ್ ಲಕ್ದ್ ಪಿದಡುವೆರ್. ಅಕಲ್ನ ದಾದ ಪೂರ ಉಂಡು ಅಕಲ್ನ ಕೈದಾವಡ್ ಅಕಲ್ನ ಕುಂಟಾವಡ್ ಅಕಲ್ನ ಉಂಗಿಲಾವಡ್ ಪೂರೆನ್ ಮನೆ ಮಂಚಾವುಡು ದೀದ್ ಅಕುಲು ಸಿಮಂತೂರುಗು ಬರ್ಪೆರ್. ಸಿಮಂತೂರು ಬಾವದಲ್ಪ ಬತ್ತುದು ಸಿಮಂತೂರು ಬಾವದ ಬ್ರಹ್ಮಸ್ಥಾನಗ್ ಬರ್ಪೆರ್. ಬ್ರಹ್ಮಸ್ಥಾನದ ಗುವೆಲ್ದಲ್ಪ ಅಕುಲು ಮಾಯ ಆಪೆರ್. ಅಡೆಗ್ ಕಾಂತಾಬಾರ ಬೂದಬಾರೆನಕಲ್ನ ಒಂಜಿ ಕತೆ ಮುಗಿಯೊಡು. ಈ ಈ ನಡುಟು ಸುಮಾರು ಪೂರ ಉಂಡು. ಅಕುಲು ಪಂಡ ಅಕುಲು ಮಾಯಾವೊಡ್ ದುಂಬು ಪೂರ ಕೆಲವು ಬೇಲೆಲೆನ್ ಮಲ್ದೆರ್. ಅಕುಲು ಮಾಯಾವೊಡ್ ದುಂಬು ಪನ್ಪೆರ್ ಎಂಕಲೆಗ್ ಗರಡಿ ಕಟ್ಟಾಲೆ ಎಂಕಲೆನ್ ನಂಬುಲೆ ಪಂದ್ ಪನ್ಪೆರ್. ಅಂಚೆನೆ ಅಕು ಅಲ್ಪ ಕೆಲವು ನಾಯಿಗ ಪಟ್ಟಣ ಕಲೆ ಪಟ್ಟ ಪೂರ ಉಂಡು ಮಲ್ಪುವೆರ್. ಗುಡ್ಡೆ ನಾಯಿಗೆರಾವಡ್ ಮಾಗಂದಡಿ ನಾಯಿಗೆರಾವಡ್ ನಮ್ಮ ಬಂಕಿ ನಾಯಿಗೆರ್ನಕು ಬಂಕಿ ನಾಯ್ಕೆರ್ನಕಲ್ನ ಪಟ್ಟ ಐಡ್ದ್ ದುಂಬುಲ ಇತ್ತ್ಂಡ್. ಇಂಚಿನ ಪೂರ ಕೆಲವು ಸ್ಥಾನೊಲೆನ್ ಕೊರ್ಪೆರ್. ಮುಲ್ಕಿ ಸೀಮೆಡ್ ಇತ್ತಿನಂಚಿನ ಮಾತ ಶತ್ರುಲೆನ್ ಪೂರ ಅಕುಲು ಹತ ಮಲ್ತ್ದ್ ಕಡೆಕ್ ಅಕೇರಿಗ್ ಅಕುಲು ಮಾಯ ಆಪೆರ್. ಅಂಚ ಮಾಯ ಆಯಿನ ಕಾಂತಾಬಾರ ಬೂದಬಾರೆನಕಲೆನ್ ಐಡ್ದ್ ಬೊಕ್ಕ ನಮ್ಮ ಮುಲ್ಕಿ ಸೀಮೆಡ್ ಆರಾಧನೆ ಶುರು ಮಲ್ಪುವೆರ್. ಆರಾಧನೆ ಶುರು ಮಲ್ತ್ದ್ ಅಕಲ್ನ ಪುದರ್ಡ್ ಸುಮಾರ್ ಗರಡಿಲೆನ್ ಕಟ್ಟಾವೆರ್. ಮುಲ್ಕಿ ಸೀಮೆಡ್ ಸುಮಾರ್ ಗರಡಿಲು ಕಾಂತಾಬಾರ ಬೂದಬಾರೆನಕಲ್ನ ನೆನಪುಗು ಉಂಡು. ಆ ಗರಡಿಲೆಡ್ ಅಕಲ್ನ ಬೀರೊಲೆನ್ ಇತ್ತೆಲ ಪನೊಂದು ಬರ್ಪೆರ್. ಉಂದು ಕಾಂತಾಬಾರ ಬೂದಬಾರೆನಕಲ್ನ ಕತೆ. ಅಂಚಾದ್ ನಮ್ಮ ಮುಲ್ಕಿ ಸೀಮೆದ ವರ್ಮ ಮಾಗಣೆಡ್ ಕಾಂತಾಬಾರ ಬೂದಬಾರೆನಕಲೆಗ್ ಗರಡಿ ಉಪ್ಪುನು. ಕೋಟಿ ಚೆನ್ನಯೆರೆಗ್ ಗರಡಿ ಇಜ್ಜಿ. ಐಕುಲ ಒಂಜಿ ಕತೆ ಉಂಡು. ಅವು ಐಟ್ ಐತ ಒಂಜಿ ಬೇತೆನೆ ಕತೆ ಉಂಡು. ದಾಯೆಗ್ ಕೋಟಿ ಚೆನ್ನಯೆರೆಗ್ ಗರಡಿ ಇಜ್ಜಿ, ದಾಯೆ ಕಾಂತಾಬಾರ ಬೂದಬಾರೆನಕಲೆಗ್ ಮಾತ್ರ ಗರಡಿ ಮುಲ್ಕಿ ಸೀಮೆಡ್ ಪಂದ್ ಐತಲ ಕತೆನ್ ನನ ದುಂಬುದ ಎಗ್ಗೆಡ್ ನಮ ತೆರಿಪಾವೊಂದು ಬರ್ಪ. ಈ ಒಂಜಿ ಎಗ್ಗೆಡ್ ಇದ ಮುಟ್ಟ ಎಂಕಲೆಗ್ ಕಾಂತಾಬಾರ ಬೂದಾಬಾರನ ಕಥೆನ್ ನಿಕುಲು ಕೇನ್ನೆಕ್ ನಿಕಲೆ ಮಾತೆರೆಗ್ ಸೊಲ್ಮೆ ಸಂದಾವೊಂದುಲ್ಲ. ಈ ಕಥೆತ ನಡುಟು ನನಲ ಕೆಲವು ಎಲ್ಲೆಲ್ಲ ಕಥೆಕುಲೆನ್ ಯಾನ್ ಬುಡ್ದು ಪೋತೆ. ಯಾನ್ ಪನ್ಲೆಕ್ಕನೆ ಕೋಟಿ ಚೆನ್ನಯೆರೆಗ್ಲಾ ಕಾಂತಾಬಾರ ಬೂದಾಬಾರನಕಲೆಗ್ಲಾ ಆಪಿನಂಚಿನ ಕೆಲವು ವಿಷಯಲುಂಡು, ಅವೇನ್ ಯಾನ್ ಪಂತುಜಿ. ಅಂಚಿನ ಪೂರ ಕೆಲವು ಎಲ್ಲೆಲ್ಲ ಕತೆ ಉಂಡು. ಆ ಕಥೆಕುಲೆನ್ ಪೂರ ಅವವೇ ಜಾಗೋಗು ಪೋದು ಪಂಡ ಎಡ್ಡೆ ಬಂದ್ ಎನ್ನುದು ಅವೆನ್ ನನ್ನ ದುಂಬುದ ಎಗ್ಗೆಲೆಡ್ ಆ ಜಾಗೋಲೆಗ್ ಪೋದು ಕಾಂತಾಬಾರ ಬೂದಾಬಾರನಕಲ್ನ ಖಾಲಿ ಒಂಜಿ ಮಿಥೊಲೋಜಿಕಲ್ ಕತೆ ಅತ್ತ, ಒಂಜಿ ಹಿಸ್ಟೋರಿಕಲ್ ಕತೆ. ಆ ಹಿಸ್ಟ್ರಿ ಇತ್ತಿನಂಚಿನ ಜಾಗೋಲೆಡ್ ಪೋದು ನಿಕಲೆಗ್ ತೆರಿಪಾದ್ ಆ ಜಾಗದ ಮಹತ್ವಲೆನ್ ನಿಕಲೆಗ್ ತೂಪಾದ್ ಅವೆನ್ ನನ್ನ ದುಂಬುಡು ಪನೊಂದು ಬರ್ಪ. ಇದ ಮುಟ್ಟ ಕೇನ್ಯ ನಿಕಲೆ ಮಾತೆರೆಗ್ಲ ಸೊಲ್ಮೆಲು.